ರಾಜರಾಜೇಶ್ವರಿ, ಬರ್ನಾರ ಪಂಜುರ್ಲಿ, ಬಟ್ಟಿಭೂತ, ಗುಳಿಗದೇವ, ಇದೇ ರೀತಿ ಸಾನ್ನಿಧ್ಯ ಬುಳ್ಳಾಕು, ಇದೇ ರೀತಿ ಚಾಮುಂಡಿಲ ಅಗಲನ್ ಪೂರ ನಮ್ಮ ದುಮುರಿ ಬಂದು ಭಂಡಾರದ ಸಮಯ. ಇದೇ ರೀತಿ ಭಂಡಾರದ ನೇಮೋತ್ಸವ ಮಂತೊಂದು ಬರ್ಪುನಂಚಿತ್ತ ಒಂಜಿ ನಮ್ಮ ಸಂಕಲ್ಪ, ನೇಮ ನಿಶ್ಚಯ ಮಂತೊಂದು ಮಂದನಂಚಿತ್ತ ಆ ಸತ್ಕರ್ಮನು ಪೊರ್ಲುಡೆ ಆ ದೈವೇರು ದೈವ ಪೂರ ಸೇರುಂಟು. ನಮ್ಮ ಕರ್ಮಾಂಗ ಉಂಡ ಆ ಕರ್ಮಾಂಗನ ಪೊರ್ಲುಡೆ ನೆರವೇರಿಸೋದು. ಭಂಡಾರದಿತ್ತದೆ ಎಣ್ಣೆ ಗುರುತು, ನೇಮೋತ್ಸವ ಎಡ್ಡೆ ಪಾತೆರ, ಆ ನುಡಿ ಬರ್ಪುನ ಲೆಕ್ಕ ದೈವ ಅನುಗ್ರಹ ಮಂತು ಕೊರ್ತು, ಆ ಮುಹೂರ್ತನು ಸುಮುಹೂರ್ತ ಮಂತು ಕೊರುಡು ಬಿಡದು. ದೈವದ ಸನ್ನಿಧಾನ ಆ ಭಂಡಾರ ಇಪ್ಪುನ ಸಮಯನು ಸುಮುಹೂರ್ತ ಮಂತು ಕೊರುಡು ಬಿಡದು. ದೇವರಿನ ಪೂರ ದುಂಬುರಿಡುಂಟು, ದೈವನ ದುಂಬುರಿಡುಂಟು. ಸ್ವಾಮಿಯೇ ಬಂಡದು ನಮ್ಮ ದೈವದ ಸನ್ನಿಧಾನ ಪ್ರಾರ್ಥನೆ. ವಾದ್ಯ. ಪತ್ತಿಲ ನಡಿಗರ ಕುಡಿತಿರಾದ ಮುಖ್ಯನಾಡುಗಳ ಮುರೈ ಸುಬ್ರಾಜವರ ನಡವಡೆ ಇರುವರು ಉಳ್ಳಾಗಲಾಗ ಹೂಮಾಡಿ ಗಿಣ್ಣುವಲ್ಲಿಗೆ ಕಟ್ಟಾರೆ ಎಲ್ಲ ಎಲ್ಲ ಎಲ್ಲ. ಬೈರಸ್ಲ. ಉಂಟು ಎಟ್ಟ ಉಡರಾಕ್ಷಿ ಎಟ್ಟ ಉಡ ಏಳು ದಿನ ಕತ್ತಿಗೆ ಹೇಳಿ ವಾಡಿ ಕೊಟ್ಟನೆಂದಾಡಿದ್ರು ಸೂರ್ಯ ಪೂಜೆ ಚಂದ್ರ ಪೂಜೆ ದೇವರನ್ನ ಸೇವೆ ಕೊಡುವುದಕ್ಕೆ ನಾವು ಉಂಟು. ನನ್ನ ಚಂದ್ರ ಪೂಜೆ ದುರಾಗುಂಡಾಗಿ ಕೂಡ ದಾರ ಬೆಳಕವಾಗಟ್ಟು ಗುಡಾಯಿಪಟ್ಟಿ ಕಡಿಬರ್ತಿ ನಮ್ಮ ಮುಂದಿನ ಪೂರ್ವಜರು ಧರ್ಮತ್ತೆಲ್ಲ ಆಡಳಿತ ಕುಟುಂಬ ಸಂಸಾರಗಳ ಇಡತ್ವ ಹಣ ಒನ್ನ ಸರಿ ಕೊಟ್ಟ ನನ್ನ ಚಂದ್ರ ಪೂಜೆಗೆ ಧರ್ಮ ಅನ್ನ ಮಾಡಿಟ್ಟು ಏ ರೀತಿಯ ಮಾಡೋದು ಸಿರಿಮನಿಟ್ಟು ನನ್ನ ಆಚೆ ಕೂಡಿ ರಾಜ್ಯ ಕೊಂದು ಕೊಟ್ಟು ಕೊಡುವುದು ನನ್ನ ಬರ್ಪಿಕೆಟ್ಟ ಪರಿಹಾರ ಮಾಡ್ತದೆ. ಚಂದ್ರ ಉದಯಡು ಸೂರ್ಯ ಉದಯ ಮುಟ್ಟ ಈ ಒಳಗಾಲ. ಹೊತ್ತಲೆ ತಣ್ಣಗೆ ಚಂದನ ಕುಡಿದಿನ ಸುಮ್ಮನೆ ಬುಕ್ಕಿನ ಸುಮ್ಮನೆ ನಡಬೇಡ ಪೂರ ಹಿರಿಯಾಗಲ್ಲ ಮುಂದುವರ್ಸಿನ ಏಳ್ನಾಡು ದೈವ ಏಳುವರೆ ಬಲ್ಲಾಗಲೇನು ಅಂತು ಮಂತ್ರ ದೈವ ಬಿಳಿವುದ ಬಿಳಿವು ಚಾಮುಂಡಿಗೆ ಕಟ್ಟಾರ. என்ன விளையாடு, என்ன விளையாடு, என்ன விளையாடு? ಸಂಸಾರ ಭಗವಂತನಪ್ಪಣ ಭೂಮಿ ದಾನಾಧಾರ ಅನಾದಿ ಕಲ್ಪಕ್ಕೆ ಪೂರಕಾಲ್ಪತಿ ಧರ್ಮಜ್ಞ ಮಂಡಲ ಪುಣ್ಯಕ್ಷೇತ್ರ ಶ್ರೀ ನಿರ್ಮಲ ಮಾಲಿಂಗೇಶ್ವರ ದೇವರ ತುಂಬಿಡು ಗ್ರಾಮಕ್ಕೆ ಜೊತೆ ನನಗೆ ಮುಂದೂಡಲಾಗಿದೆ. ನನ್ನ ಸ್ವಾಮಿ ಸುಬ್ರಾಯದೇವರ ರಿಲೇಟೆಡ್ ವ್ಯಾಘ್ರ ಚಾಮುಂಡಿ ಯಲಹಾದಿಯ ಬಲ್ಲಾಳ ದೈವ ಬಲ್ಲಾಳ ದೈವ ಇನ್ನಿತ್ತದಿಟ್ಟು ಸಂಸಾರ ಗ್ರಾಮ ದೈವಾದಿ ಆಡಳಿತ ಸಂಸಾರ ಪಿತಾದಿ ಬ್ರಹ್ಮತ್ತನಂತಾದ ತೋಟದ್ದು ಬಾರಿಕೆನಂತಾದ ಅಮರ್ತಗಳಿಗೆ ಪ್ರಸನ್ನಕಾರರು ಸೂರ್ಯ ಅಸ್ತಮಾನ ಚಂದ್ರಮದ ಅಸ್ತಮದ ಮತ್ತು ಉತ್ತಮದ ಗಳಿಗೆ ಏನಾರು ದೈವಕ್ಕೆ ಎಣ್ಣ ಬೆಳೆಯುತ್ತಂಬೋ ಏನಾರು ಎಣ್ಣ ಬೆಳೆಯುತ್ತಂಬೋ ಏನಾರು ಎಣ್ಣ ಬೆಳೆಯುತ್ತೆ. ಎಣ್ಣ ಬೆಳಿಬೋ. ಪೂಜಾರಿ ಸ್ವಾಮಿ ಕಲ್ಲರ್ತಾರೆ ಧರ್ಮ ಯಾವ ಕೆಲಸ ಮಾಡಬಾರ್ದು. ಕೇರುವಾರಿ ಕಲ್ಲಬನ್ನಾರು ಕೇರಳವಾರಿ ಕಬ್ಬರಬನ್ನಾರು ಮಾಡ್ಕೊಂಡು ಕುಟುಂಬಗಳ ಮಾಡಿ ಬಳ್ಳಗುಳಿ ಸದಿಗೆ ಮಾಡಿ ಶಾಂತ ತಿಕ್ಕೋಡಿ ಮಿಟ್ಟೋಡಿ ಬೋಳೊಳಗೆ ಕುಸಬಡ ಆಲರ್ಕಡೆ ಸದಾಶಿವ ದೇವರ ಬರ್ತವರ ಕಡೆ ಸುಬ್ರಹಾದೇವರ ಬರ್ತವರ ಅಜಾಡಿ ನಾಡು ಇವತ್ತು ಅಜಾಡಿ ನಾಡು பெரிய கொள்கை பெருமங்கை குத்துசவர்கள் பெருமங்கை குத்துசவர்கள் அஜலாடி நாளோட பட்டு சாப்பிடுறோட வீரமண்டல பலபாத்திராடோ வீரமண்டல பலபாத்திராது நான் முடாய் குட்டியா பட்டை வையிருக்க நடு ஆசிட்டு பத்திர மாலிங்க சந்தோஷம் முன்னோடிகள் அம்பலாட்டு ஏழாம் பார்க்கக்கூடிய ஏழாம் பார்க்கக்கூடிய ತಿರುಕಾಯಿ ಮುಖ ತಿರುಕಾಯಿ ಮುಖ ಬಿಳಾರಿ ಕಟ್ಟೆ ಬಿಳಾರಿ ಕೋಳಿ ಬಿಳಾರಿ ಗುತ್ತಿ ಸವಣ ಕುಂಗೆ ಕುಟ್ಟಿಯಾಡಿ ನಾಳಿಲ್ಲ ಮನೆಗೆ ರಾತ್ರಿ ಬಾರಿಗೆ ಸ್ನಾನ ಬರ್ತಾರೆ ಬಾರಿಗೆ ಸ್ನಾನ ಬರೆಯಕೂಡದು. ಆರ್ಯಪ್ಪ ನಾಲ್ಕು ಜನ ಫಸಲಿಗೆ ಪಾಲಿಗೆ ನಾಲ್ಕು ಮಾತ್ರ ನಾಲ್ಕು ಮಾತ್ರ ಆಚರಿಸ್ತೀವಿ. ಆರ್ಯಪ್ಪನವರು ಸುಬ್ರಾಯದೇವರ ಬರ್ತಬಾರ ಸುಬ್ರಾಯದೇವರ ಬರ್ತಬಾರ ಕೂಡ ಇವಾಗ ಪಂಡಗ ಮಾಮಲ್ಲ ಸಿಂಹ ಮಾಮಲ್ಲ ಮಾಗಡ ಮಂಡಿ ನನ್ನ ಗ್ರಾಮಕ್ಕೆ ಮುನ್ನೂರು ಗ್ರಾಮ ಬಂದಾಗ ನನ್ನ ಸುಬ್ರಾಯದೇವರ ಬರ್ತಬಾರ ಸುಬ್ರಾಯದೇವರ ಬರ್ತಬಾರ ಬಲ್ಲಾಳ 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 ಕೈಬಟ್ಟಿಯ ಬಲ್ಲಾಳ ಸಂದೇಶ ಪ್ರತಿ ಬಲ್ಲಾಳ ಮಂದಿದೆ ಬ್ರಹ್ಮತ್ವದ ಕೈಬಟ್ಟಿಯ ಬ್ರಹ್ಮತ್ವದ ಕೈಬಟ್ಟಿಯ ಕುತ್ತು. ತೂವರೆ. ಬಾಕಿ ಇಲ್ಲ ಕಟ್ಟೆ ಬುಜ್ಜಿದಾಗಲೇ. ಪೋಲೆ ಪೋಲೆ. ಕೊಡಿಚ. ನಂಬಿಯನ ಕರಿಯ ಒಂಜಿ ಸುರುಕು ಉಂಡದ ಅಲ್ಪ ಆಚೆ ಐನ ಹಾಕಿತ್ತೆ ಒಂದು ಐದು ದೇಪೇರೆ ಐದು ಸುರುಕು ರಡ್ಡು ಸರ್ತಿ ಆಟ ಅದು ಏನಕ್ಕೆ ಬಾಬಾ. ಬಾಬು ಬಾಬು ವೀರಮಂದಿರ. ಅದು ಸ್ವಲ್ಪ ಈರ್ನದ ಗುಳಿಗೆ ಗುಳಿಗೆ. 12 ಗಂಟೆ ಆಗ್ತದೆ. ಹಾಂ, ಕುಟುಂಬ ಬಾಬು. ಒಂದು ಒಂದು 12 ಗಂಟೆ ಆಗ್ತದೆ. ಪೂರ ಪೂರ ಅಲ್ಲಿ ಪೂರ ಪೂರ ಸರಿಯಾಗಿ. ಐಟಮ್ 250. ಏನಕ್ಕೆ ಕರೆಕ್ಟ್ ಕೊಡು ಹಲೋ. ಹಾಂ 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 ಹಾಂ. Hello, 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 hello. Hello, hello, hello. ಇತ್ತಪ್ಪ ಇತ್ತೆ ಮುಡಿ ಇಟ್ಟು ಬರ್ಕೊಂಡು ಪೂರ ಬುಳ್ಳಿ ಹೊರ ಬರಲಿ ಇದ್ದಟ ಸುರುಕುದನ ಅಂತ ಹೇಳ್ತಲ್ಲ ಮುಟ್ಟು ಮುಡಿ ಆಟ ಆಡಿ ಹೋಯ್ತು. ಅವು ಮುಡಿ ಆಟ ಮುಟ್ಟ ಆಡಿ ಕೊಟ್ಟು ಅಲ್ಪಡಿ ಇಲ್ಲಿ ಬಂದ ಬಂದು ನಮಗೆ ಐಕೆ ಬಡತ್ತೆ ಅಲ್ಲೇ ಮುಡಿ ಆಟ ಸಾನಿಧ್ಯ ಅಲ್ಲ. ಇವರು ಭಂಡಾರದಿದ್ದೀರಮ್ಮ ದೇವಸ್ಥಾನ ಅಂತ ಅವು ಏನ ಏನು ಬನ್ನಿ ಅಲ್ಲಿ ಸಾನಿಧ್ಯ ಮುಡಿದಿ ಇದೇ ಬರ್ತದೆ ದೇವಸ್ಥಾನ ಬರಬೇಕು. ಅಚ್ಚೆ ಒಂದಿನೇ ಮಬ್ಬಾರು ಸುರುದ ಫಲಾನೆ ಮಬ್ಬಾರು ಮೆಜನೆ ಇಂಚಿಪುರ ಮೆಜನೆ ಮದುಂಬು ಫಲಾನೆ ಇಲ್ಲ ಮಂಚೂರ ಅಲ್ಲಿ ಅಲ್ಲ ಮದ ಇದ್ದೇವರ. ಯಾವ ತಿಕ್ಕಂದಿ ಸುಮಾರು ಉಂಟು ಬೇರೆ ಕೊರಡ್ಚಿ. ಬೇರೆ ಹದಿನಾಲ್ಕು, ಬೇರೆ 14 ಕೊರ್ಪುನೇ 35 ಸಾವಿರ. ಈ 500 500 ನಾನು ಆಯ್ತು ಆಯ್ತು ಕೊಡ್ತೇನೆ, ಕೊಡಿ ನೀನು. ಮತ್ತೆ 15 ಸಂಬಳ ಇಡ್ತೇನೆ. ಆಮೇಲೆ ಬಂದಿದ್ದೇನೆ, ಇಡ್ತೇನೆ ಇಡ್ತೇನೆ ಬಂದಿದ್ದೆ. ಮಣಿ ಚೀಲ 12 12 ಬಜಾರ್ ದಿಟ್ಟು ಮಾತ್ರ ಬಂತು. ಈ ಶನಿವಾರ ಗೊತ್ತಾಯ್ತು. ಸಂತೋಷ ಮಾನವನ ಧರ್ಮ, ಮಾನವನ ಕುಲ ಸಂತೋಷ ಮಾಲ್ಯ. ಮಾನ್ಯ ಲೆಕ್ಕ ತೋಚಿರು ಮರಿತ ಲೆಕ್ಕ ತೋಚಿರು ಸಂತೋಷ ಬ್ರಹ್ಮ ಗೊಲ್ಲಾಲೆ ಕೈ ಬತ್ತೀರಿ ಗೊಲ್ಲಾಲೆ ಸಂತೋಷ ಬ್ರಹ್ಮತ್ವದ ಕೈ ಬತ್ತೀರಿ. ರಾಜ್ಯ ಬರಿಕೆ ರಾಜ್ಯ ಬರಿಕೆ ರಾಜ್ಯ ಬರಿಕೆ. ಮುಲ್ಕಿದ ಮುಳ್ಳುದ ಕಡೆ. ಅಂದಪ್ಪ ಅಂದ ನರದೇವನಿರಿಗೆ. ಅಂದು. ತಿರ್ತು ಓದುತ್ತಿರ ನಮ್ಮ ಸರಿಯಾಗ್ತದೆ. ಸಂತೋಷ ಸಂತೋಷ ಮಾನವನ ಧರ್ಮ ಮಾನವನ ಕುಲ ರೈತದ ಬಂದು ಅಗದರ್ಭದ ಕಟ್ಟಿ ಬಂದು ಸಂಚೋದನಲ್ಲ ದೇವರಿಗಷ್ಟ ಬಂದಳು ಪ್ರತಿಷ್ಠೆ ಇವಳಿಗೆಲ್ಲ ಇದಾಗಿಲ್ಲ ಸರಿಪಡಿತ ಬಂದುಲ್ಲ ಮಾಡಿ ಅಡ್ಲ ಮಾಡೋಡ್ಲ. ನಾಗನ ಪ್ರತಿಷ್ಠೆ ಬೆಳಗ್ಗೆ ಹೊಸ ನಾಲಾದಿ ಬರ್ತಿದೆ, ನಾಲಾದಿ ಕೊಟ್ಟು ಹೊಸ ಬರ್ತಿದೆ, ಹೊಸ ಪದಾರ್ಥ ಇದೆ. ಬೆಳಿಗ್ಗೆ ಮಜ್ಜಿ ಮಣ್ಣು ಮಣ್ಣು ಮುನ್ನೂರದ ಮಣ್ಣು ಅಂತ ಮುನ್ನೂರು ಗ್ರಾಮ ಮಜ್ಜಿ ಮಣ್ಣು ಮುನ್ನೂರದ ಮಣ್ಣು ಶತ್ರುಘ್ನ ಕೊಕ್ಕಿಯಡಕದ ಕ್ಷೇತ್ರ ಅಂತ ಕೊಕ್ಕಿಯಡಕದ ಕ್ಷೇತ್ರ ಮಗಾರಿಕೆ ಮಧ್ಯದ ಹೆಸರೇ. ಬೆಳಿಗ್ಗೆ ದಿನನಿತ್ಯ ಪೂಜೆ ಮತ್ತೊಂದು ಆರ ಸುತ್ತ ಮಂಡಲ ಮತ್ತೊಂದು ಆರ ರೈತರಿಗೆ ಪಾದವು ನೀರು ಬೈತು ಯಾರಿಗೆ ನೈವೇದ್ಯ ಅರ್ಪಣೆ ಮತ್ತೊಂದು ಹತ್ತಿರದ ಹಸಿರು ಬಣ್ಣದ ರಸಾಯತ ಹಸಿರು ಸಮಾಧಾನಿಕನ ಸಮಾಧಾನಿಕೆ ಬೆಳಿಗ್ಗೆ ಹಸಿರು ಸಮಾಧಾನಿಕ ಗುತ್ತದ ಇದೆ. ಒಂಜಿ ಗುತ್ತು, ನಾಲ್ಕು ಗುತ್ತು, ಎನ್ಮ ಬಾರಿಕೆ, ಪತ್ತಾಜಿ ಬಾರಿಕೆ ಇದೆ. ಹೆಚ್ಚ ಗುತ್ತದ ಬಾರಿಕೆ ಅವೇ ಲೆಕ್ಕ ಮುತ್ತಿರದ ಸಂಸಾರ ಅಂತ ಉದಾರದ ಸಂಸಾರ. ಇನಿ ಯಜಮಾನ್ಯೇ ಮುನ್ನೂರು ಅಂತ ಅದೇ ಲೆಕ್ಕ ಅಲ್ಲ. ನಾವೆಲ್ಲ ನಾಳೆ ಬೇರೆ ಇಲ್ಲ ಹೆಚ್ಚಿನ ಮನೆ ಸುಮ್ಮನೆ ಮುಂದೂರುದಲ್ಲ. ಅದೇ ಲೆಕ್ಕ ಇರ್ತದೆ. ಆತ ಬ್ರಹ್ಮತ್ವ ಅಲ್ಲ, ಬುದ್ಧಿ ಬಾರಿಕೆ ಅಲ್ಲ, ಕೆಲಸ ಬಳಕುತ್ತಾರೆ ಆಡಳಿತದ ಸಂಸಾರ ಮತ್ತೆಲ್ಲ ಒಳ್ಳೆಯಪ್ಪ. ಆಡಳಿತದ ಸಂಸಾರ ಗುಡಿ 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 ತೇರಂದಕ್ಕೆ ದೇವರ ನರಟೆ ಹತ್ತಪ್ಪೆ ಬಾಳಲಿ ಹತ್ತಪ್ಪೆ ಬಾಳಲ್ಲ, ಸಾವಿರಪ್ಪೆ ಬಾಳಲ್ಲ, ಒಂಜಪ್ಪೆ ಬಾಳಲೆಕ್ಕ ದೇವರ ಒಂಜಿ ಪಾದದ ಸೇವೆ, ದೈವಲೆಗೆ ಒಂಜಿ ಅರ್ಥದ ಸೇವೆ, ದೇವರ ದೈವಗಳ ಸೇವೆ ನಡಪಡೋದು ನಮ್ಮದು ಬರ್ತಾರೆ ಸೇವೆ ಅಂತ ಗುಡಿ ಬಿಡಿ ಬಿಡಿ ಗುದ್ದು ಬಾರಿಕೆಲ್ಲ ಗ್ರಾಮಲ್ಲ ಆಡಳಿತ ಸಂಸಾರ ಅಲ್ಲ. ವರ್ಷದವರಿಗೆ ಸರಿ ಕಾರ್ಯವಲ್ಲ ದೇವರಿಗೆ ಜನತೆ ಕರ್ಪೆ ಕಲ್ಪವೃಕ್ಷ ಅಡ್ಡಕಾಯಿಗೆ ಬ್ರಹ್ಮತ್ವ ಮಾತಲ್ಲ ಒಂದು ಮಣ್ಣದ ಮುಂದೆ ಆಡಿದ ಮತ್ತು ಮುಖ್ಯ ಸುಬ್ಬಯ್ಯ ದೇವರ ಸಾನ್ನಿಧ್ಯ ಅಂತ ಹಚ್ಕೊಂಡು ಮುಖ್ಯ ಬೇಕತ್ತಿ ಮುಖ್ಯ ನಡಕ ಬೇಕತ್ತಿ ಅಂತ ಕಡೆ ಮುಖ್ಯ ನಡಕದ ಮುಂದೆ ಮಾಡಿ ಹೇಳಕ ತೋಚಿರಿ ಮರಿತಲಕ ತೋಚಿರಿ ಗ್ರಾಮಲ್ಲ ಬ್ರಹ್ಮತ್ವ ಅಲ್ಲ ಗ್ರಾಮಲ್ಲ ನಮ್ಮದು ಮಾತ್ರ ಜನ ಸುಬ್ರಹ್ಮಣ್ಯ ದೇವರಂತ ಒಂದು ಬರ್ತೀರಿ ಹಿರಿಕಾಲಗ ಕುಮಾರ ಪರ್ವತದಲ್ಲಿ ಕಳಿತನ ಸಾನ್ನಿಧ್ಯ. ಭೂಮಾನಿ ಆ ಕುಮಾರ ಪರ್ವತ ಮೇಲಕ್ಕೆ ಭೂಮಾನಿ ಕಿರಿಮಾನಿ ಉನ್ನತ ಎತ್ತರವಾದ ಪರ್ವತ ಅತ್ತ ಪರ್ವತನು ಹೆಸರು ಭೂಮಾನಿ ಕಿರಿಮಾನಿ ಇಲಾಗಿದೆ ಎವರಂಗನಗು ಇದು ಹೊಸ 16 ತಿಂಗಳು ಬರಲ್ಲ ಇದೆ ಆಫೀಸ್ ಸೇವೆನಾಗ ದೇವರಿಗೆ ಕಾಣಿಕತ್ತ ದೇವರಿಗೆ ಕಾಣಿಕೆ ಆನಿದ ಬರ್ತಳು ಅಡಿಗೇಶ್ವರ ದೇವರಿಗೆ ಕೊಡಿಯೇರು ಜಾತ್ರೆ ಅತ್ತ ವೇಲೆಕಾದನ ಆತ ದೇವರಿಗಳ ಕೊಡಿಯೇರು ಜಾತ್ರೆ ಉತ್ಸವ ಆಗ ಸುಬ್ರಹ್ಮಣ್ಯನ ಆನಿದ ಕೊಡ್ತೇಕ ಕುಮಾರ ಪರ್ವತರು ಎಣ್ಣೆಲ ಬಿಗಿಲ ಭೂಮಾನಿ ಗಿಡಿ ಮಾಡಿಲ್ಲ ಸಿರಿಮುಡಿ ಹೋರ ಮಣ್ಪಾದು ಕಲೆಕಾರ್ನಿಕ ಆನಿದ ಬರ್ತದು ಇಚ್ಛೆ ಒಂದು ಬರ್ತದೆ ಅನರ್ಥ ಧರ್ಮ ಇಚ್ಛೆ ಅಂತಿನ ಮಕ್ಕಳು ಶಿವದೇವೇರಿ ಸುಬ್ರಹ್ಮಣ್ಯ ಇಂದು ಬಂತೇನೆ ವಿಷ್ಣು ದೇವೇರಿ ಇರುಬೇರೆ ಕೊರಿಯರಿ ಶಿಕ್ಷಣ ಇರುಬೇರೆ ನಾವು ಕಿನ್ನಿ ಮಾಡಿದ್ರ ಉಟ್ಪಡು ನಾವು ಹೂ ಮಾಡಿದ್ರ ಉಂಡು ಮಾಡ್ತೇನೆ ಉಂಡು ಮಾಡ್ತದೆ ಅಧರ್ಮ ನಡಪುಡು ಆ ಅಧರ್ಮವನ್ನು ದೂರ ಮಾಡ್ಕೊಡು ಧರ್ಮನ ಕೊಡೋದು ಬಂದ ಆಡಿದ ಕೊಡ್ತರು ದೇವರ ನಿಲ ಬಂತಾರೆ ಅಂತ ನಿಲ ಬಂತೇನೆ ನಿಲ ಮಾಡ್ತೀವಿ ಸಂಶೋಧನ ದೇವರಿಗೆ ಕಲಾಕಾರ್ಯಕ್ಕೆ ಧ್ವಜ ಮಾಡ್ತೀವಿ ಅರಮನೆಗೆ ಧ್ವಜ ಬಂತು ದೇವರಿಗೆ ಕಲಾಕಾರ್ಯಕ್ಕೆ ಧ್ವಜ ಬಂತು ಕುಮಾರ ಪರ್ವತ ನೃತ್ಯ ಇಲ್ಲಿ ಬಗರ ಮಧ್ಯ ಸುಬ್ರಹ್ಮಣ್ಯ ಕೊಡಿಯೇ ಬಂತಿನ ಕೊಡಿಮರ ಕತ್ತೆರ್ತಾ ರಾಜಂಗನದ ಪೂರ್ಣ ಗೊತ್ತಾ ರಾಜಂಗನ ಪೂರ್ಣ ಕೊಟ್ಟರು ಏ ಸುಬ್ರಹ್ಮಣ್ಯ ಆಗಲ್ಲ ಬೇರೆಲ್ಲಾಗದಾಗ ಏನು ಹೇಳ್ತೀರ ಏನು ಪದ ಅನವಿದ್ಯಾನಂಚನ ಕೊಟ್ಟು ಅನವಿದ್ಯಾನಂಚನ ಕೊಟ್ಟುದು ಏನು ಏನು ಶಿಕ್ಷಣದ ಶಿವನ ಬಗ್ಗೆ ಸಮ್ಮುಖ ವಿಷ್ಣುನ ಸಪ್ತ ಕೊಟ್ಟಿರಂಚನ ಭೂಮನೆ ತಿನ್ನಿ ಮಾಡಲ್ಲ ಉಲ್ಲಾಗಲ ರೀತಿ ಸುಬ್ರಹ್ಮಣ್ಯ ದೇವರ ರೀತಿ ಉತ್ತಾಗಿ ಕಣವಿದ್ದ ಉತ್ತಾಗಿ ಉತ್ತರಗಣ ಧರ್ಮವನ್ನು ಹೊಂದಿದ್ದು ಮನೆ ಕೊಟ್ಟಿರಿ ಆನಿದ ಭಕ್ತರು ಏರಿ ಕೊಡಿಕ್ಕೆ ತಾನೇ ಪ್ರಾಸ್ತಿತ ಅಂದ್ರೆ ಸುಬ್ರಹ್ಮಣ್ಯ ಕೇಳಿ ಅಂತ ಏರಿ ಕೊಡಿಕ್ಕೆ ತಾನೇ ಪ್ರಾಸ್ತಿತ ಎನ್ನಂತಿನ ಭಕ್ತರು ಹಲೋ ಒಬ್ಬರಿಗೆ ಹೇರಾಯ ಒಬ್ಬರಿಗೆ ಹೇರಾದೆ ಬಂಗಾರದ ಚೌಕು ಬಂತ ಅನ್ನದಾನ ಸಂಪ್ರದಾಯದ ಬರ್ಪಾದ ಕೊರಿಯ ಅಂತ ಅನ್ನ ಸಂಪ್ರದಾಯ ಸಂಪ್ರದಾಯ ಬರ್ಪಾದ ಕೊರದು ಸುಬ್ರಹ್ಮಣ್ಯ ನಿರ್ಮಾಣ ಅಲ್ಲ ಇಲ್ಲಿ ಓರು ನಿಲಾಪರ ಆದಿಪರ್ಮಲೆ ನಡುವಾರ್ಲ ಪದವು ಅಂತ್ಯ ಬುದ್ಧಿಯ ಓರು ನಿಲಾಪರ ಅಂತದ್ದು ಅಲ್ಲಿ ಏನು ನಿಲಾಪರ ಪಂಡದೆ ಸುಬ್ರಹ್ಮಣ್ಯ ದೇವರ ನಿರ್ಮಾಣ ಅಂತ ಬೇರೆ ಪದನ ಸಜಿಮಠದ ಇಡೇ ಇಡೀ ಸುಬ್ರಹ್ಮಣ್ಯ ದೇವಿಯ ನಿಲ ಇರಿ ಎತ್ತರವೆತ್ತರ ಪರ್ವತಗಳು ಇದಾಗಿ ನಿಲ ಏರತ್ತ ಇದಾಗಿ ನಿಲ ಏರಿ ಇದೇ ಮಟ್ಟ ಕಲಾಕಾರ್ಣಿಕ ದೇವೆಲ್ಲ ಧ್ವಜ ಬರ್ತೀವಿ ಎಲ್ಲಾಗಲೂ ಸರಿ ವೃತ್ತ ಬಂದ್ಬಿಡು ಧ್ವಜನೆ ಬರ್ತೀವಿ ಬ್ರಹ್ಮತ್ವಲ್ಲ ಆಡಳಿತ ಗ್ರಾಮಲ್ಲ ಉಂಟಾದೆ ಸ್ವಾಮಿ ದೇವೇ ಇಲ್ಲಾಗ ಸರಿ ವೃತ್ತ ಬಂದ್ಬಿಡು ಇಲ್ಲ ಮಾತ್ರ ಕಷ್ಟ ಪರಿಹಾರ ಬರ್ತದೆ ಬ್ರಾಹ್ಮಣ ಮಾತ್ರ ಸರ್ವ ಭಕ್ತರ ಕಷ್ಟ ಪರಿಹಾರ ಬರ್ತದೆ ಬಲೆಯನ್ನು ಬರ್ತದೆ ನಮ್ಮೊಂದು ಇಳಮಟ್ಟ ಭದ್ರ ಸಂಸಾರ ನಮ್ಮೊಂದು ಸಂಸಾರ ಹಿರಿಕರಗ ಅವಸರ ವೆಚ್ಚಿ ಕಾಲಾದ ವೆಲಾಡು ಮುಕ್ಕಣ್ಣ ಸಾಲ ಇಲ್ಲ ಕಲ್ಪವೃಕ್ಷಲ ಸಂತೋಷದ ದೇವರಿಗೆ ಕಾಣಿಕೆ ಅವಶ್ಯ ಭೂತ ಬರ್ತದೆ ಸಂತೋಷದ ಕಾಣಿಕೆ ವಾದ್ಯ ಹೊರಗ ವಾದ್ಯ ಆರಾಳ್ಕಡೆ ಸದಾಶಿವ ದೇವರು, ತಿರುಗಡೆ ಸುಬ್ರಹ್ಮಣ್ಯ ದೇವರು, ಮುರುಗೇಶ್ವರ ದೇವರು, ಚಿನ್ನಮೂರ್ತಿ ದೇವರು ಅಂತ ದೇವರು ದಿನಾಂಕ ಮಧ್ಯಳು ನಾಲ್ಕರ ಸಂಸಾರ ಅಂತ ಸ್ವಾಮಿ ಸತ್ಯದ ದೇವರು ದಯ ಕೊಡ್ತೀನಿ, ದೈವನು ಶಕ್ತಿ ಕೊಡ್ತ ದೇವೇನ ಒಂದು ಸತ್ಯ ಪೂಜೆ ಅದೇ ಅಷ್ಟಬಂಧಗಳು ಹೊಟ್ಟೆ ತಗೊಳ್ಬೇಕು ಅವರ ಗೊತ್ತು ತಂತ್ರ ಮಂತ್ರ ಜಪ ಜೌರ್ಯ ಗರ್ಭತ್ತೆಮ್ಮ ಕೈ ಮಟ್ಟ ಗರ್ಭತ್ತೆಮ್ಮ ಪೂರ್ವ ಬಂದು ದೇವೇರಣ ಕೊಟ್ಟಾರು ಒಂದು ದೇವೇರಣ ಅಷ್ಟಬಂಧದ್ದು ರಾಜಾಂಗ ಪ್ರಮಾಣ ತಂದೆಗಾರ ಕೈ ಕತ್ತ ಮೇಲಕ್ಕದನ ಎತ್ತಿದ್ದಾನ ಇದೇ ಈನ ಶಿರಕ್ಕು ನೆತ್ತಿನ ಬೆಳಗು ದೇವೆ ನೆತ್ತಿನ ಬೆಳಗಾದ ಸ್ವಾಮಿ ಏನು ಉಪಾಯ ಕೊಡು ಏನು ಉಪಾಯ ಸಿಗುವುದು ನಿಮಗೆ ಶಕ್ತಿ ಇದ್ದಿ ಭಕ್ತಿ ಮಾತ್ರ ಉಳ್ಳ ಇದೆ. ಆಗ ಸುಬ್ರಹ್ಮಣ್ಯ ದೇವರಲ್ಲ ಮಾತ ಕ್ಷೇತ್ರ ದೇವರಲ್ಲ ಭಕ್ತಿ ಶಕ್ತಿ ಇರ್ತಾ ಬರ್ತೀನಿ ಮಾಡೋಲ್ಲ ಕಾಣಲ್ಲ ಕಾತದ ಬಲೆ ಎನ್ನ ಹೃದಯದ ಪಾಸಿಗೆ ಎನ್ನ ಶಿರಟ್ಟು ಅಟ್ಟೆ ಪ್ರಬಲ್ಯಳು ಸತ್ಯದ ದೇವೇರ ಬಲಿಲೆ ದರ್ಶನದ ಬಲಿ ಗುರುಗಳಿಗೆ ಎನ್ನ ಕೇಳಿ ಅಲ್ಪಾದ ಕೊಡಲಿ ಸತ್ಯ ಏನೋ ಅರಿಕೆತ್ತ ಅದಕ್ಕೆ ಈ ಭಕ್ತಿ ಉಂಟು ಈ ಮನೆ ಸೇವೆ ಮಾಡ್ತದೆ ಬರ್ತಾ ಇದೆ ಕಾಲೋಜಿ ಬೆಳ್ತ ಬೆಳೆದಂಗನೆ ನಾ ಹಿಡಿಯತ್ತು ಹಿಡಿಯ ಒಂಜಿ ಊರುಡತ್ತೆ 10 ಊರುಡತ್ತೆ ಸುತ್ತು ಇಡೀ ರಾಜ್ಯಡೆ ಈನ ನೆತ್ತಿರಿ ದೇವೆರಡು ತುಂಬಾದು ದರ್ಶನದ ಬೆಳೆಯುವ ಆಗ್ಬಾದು ಒಂದು ಬೆಳಗ್ಗೆ ಆಗ ಸಾಧಿರ್ತ ಗಂಧ ಪ್ರಸಾದ ಕೊರಿಯಲ್ಲ ಈನ ಕರೆಕ್ಟ್ ನೆತ್ತಿರಿ ದೇವೇರು ಬೆಳಗ್ಗೆ ದರ್ಶನದ ಬೆಲೆ ಮಾಡ್ತಾರಲ್ಲ ಅನುಕೂಲ ಪಟ್ಟಾದ ಸಮುದಾಯಕ್ಕೆ ಅಂತ ಬ್ರಹ್ಮತ್ವದ ಸಮುದಾಯಕ್ಕೆ ಅಂತ ಅರಿವನ ದಿನ ಅಸನರಿಗೆ ಪಟ್ಟದಲ್ಲಿಗೆ ಇವಾರ ಬಂತೊಂಡೆ ಆ ಸತ್ಯ ಕಾರ್ಯವನ್ನಲ್ಲ ಅರಿವನ ಇದು ಬ್ರಹ್ಮತ್ವಗಳ ಗುರುತು ಇವಾರ ಕಟ್ಟತ್ತ ದೇವರಿಗೆ ಬಟ್ಟಲ ಕಡೆಗೆ ಆಗ್ತದೆ ದೇವರ ಬಟ್ಟಲ ಕಡೆಗೆ ಆಗ್ತದೆ ಉಲ್ಲಾಗಲ ಸರಿ ಬಿಡ್ತಾ ಬರ್ಬಿಡು ಅರಿವನ ಏರಿಯಲ್ಲ ಬರ್ತಾ ಬರ್ತದೆ ಅನಿವಾರ್ಯ ಕಾವಡೆ ಕಷ್ಟಕಾಲ ಕಾವಡೆ ಭಕ್ತಿ ಕಾವಡೆ ಸಂತೋಷ. ಪದ್ಮಣ್ಣ ರಾಜಸ್ಥಾನ ದೇವಸ್ಥಾನ ರಾಜಸ್ಥಾನ ಅಣ್ಣ ಈ ಸುಬ್ರಹ್ಮಣ್ಯ ದೇವೇಗೌಡ ಮಾರಿಕೇಶ್ವರ ದೇವೇಗೌಡ ಸೇವೆ ಬಂದು ಈ ಸೀಮೆಡೆ ರಾಜ್ಯಡೆ ಉಗರ್ಗದ ಸಂಸಾರ ಅಂತ ಶಕ್ತಿ ನಾನು ನಾನು ರಾಜ ನಾನು ಸಿದ್ದೆ ಇನ್ನು ಪವಿತ್ರ ಇನ್ನೊಂದು ಮಾನ ಮರ್ಯಾದೆಗಳ ಸುಬ್ರಹ್ಮಣ್ಯ ದೇವೇಗೌಡ ಸೇವೆಗಳ ಕೊರತೆ ಆಡಳಿತದ ಅಧಿಕಾರವನ್ನು ಮತ್ತೊಂದು ಏನೆಂದು ಮನ ದೇವೇನ ಒಂಜಿ ಸೇವೆ ದೇವೇನ ಸೇವೆ ಕೊಂಡು ನಾವು ಊರಿಯಾಗತ್ತೆ ಗ್ರಾಮಕ್ಕೆ ಬರಬಹುದು ಬರ್ಪುನ ಮಾತ ಸಂಸಾರ ಇಷ್ಟ ಪರಿಹಾರ ಬ್ರಹ್ಮತ್ವ ಬಾಕಿ ಮೇಲೆ ಕಾಣಿಕೆ ಮಾಡಿದ ಪ್ರಸಾದ ಬರ್ತಾನೆ. ಬ್ರಹ್ಮತ್ವ ಸಮರಿಗೆ ಬಲೆ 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 ಅಣ್ಣ. ಬರ. ಅಕ್ಕ, ಇವ್ರು ಬಲ, ಇವ್ರು ಬಲ. ಕೈಟ್ ಈ ಕಾಲದ ಸೇವೆ ದೇವರ ಅರ್ಪಣೆ ಮಾಡ್ತೀನಿ ಎಲ್ಲಾಗ ಸರಿ ಅರ್ಪಣೆ ಮಾಡ್ತೀನಿ ಎಲ್ಲಿಗೆ ಸಂಕಲ್ಪ ಬರಲತ್ತಿ ಸಾವಿರಪ್ಪ ಬರಲತ್ತಿ ಲಕ್ಷಾಂತರ ಸುಬ್ರಹ್ಮಣ್ಯ ದೇವರ ಸಾಲಕ್ಕೆ ದೇವರ ಈ ಒಂದು ಕ್ಷೇತ್ರದೊಳಗಾಟ ಬಂದು ಬರ್ತಿದ್ದ ಅದಕ್ಕೆ ದತ್ತ ರೇ ಭಾರತ ಭಾರತ ಬರ್ತಾ ಸಂತೋಷದ ಆರ್ನ ಭದ್ರ ದಿನಕ್ಕೆ ಭದ್ರ ಸಜ್ಜಾದಿ ಸೇವೆಗಳ ಚೌತ್ರ ಪಾಂಡೆ ಮಲ್ಪ ಸೋನದ ಪುಣ್ಯರ್ಥ ಧರ್ಮ ಅಂತ ಆ ಪುಣ್ಯರ್ಥ ಧರ್ಮಗಳ ಷಷ್ಠಿ ಉತ್ಸವಗಳ ಗಿರಿಷಷ್ಠಿ ಉತ್ಸವಗಳ ಗುರುಗಳಿಗೆ ವರ್ಷ ಕಾಲಾದ ಆಟ ಉತ್ಸವ ಸೇವೆಗಳ ಇಡೀ ಕೈಟಿ ವಿಕ್ರಮ. ದೇವರ ಕಾಣಿಕೆ ಅಮೇರಿಕ ಉಳ್ಳಾಗಡೆ ಅರಿವಳ ನಿಜನ ದೇವರ ಮೂರ್ತ ಬರ್ತದೆ ಶಾಸ್ತ್ರಿಗಳೇ ಬನ್ನಿ. ದೇವೇರಣ ಹುಲ್ಲುಗಳಿಗೆ ಬ್ಯಾಂಡ್ ಮುಟ್ಟಾದು ಹುಲ್ಲುಗಳಿಗೆ ಉಳ್ಳಾಗ್ಲಿ ಬರ್ಪುನಾಗ್ಲಿ ಉಳ್ಳೇರಿ ಸತ್ಯಕಪ್ಪ ನುಡಿ ಕೊರಬೇರಿ ನುಡಿ ಪ್ರಕಾರ ಕೇರ್ ನಡತ್ತಲ್ಲಿ ಸಂಚೋಜೋದನ ಇಂಕೆಗೆ ಏನ ಆವಾರ ಅಗ್ನಿದ ಸೂರ್ಯನ ಚಂದ್ರನ ತಂತದ ನೆರೆಲ್ಡು ಎಂಕ್ಲ ಆವೇಶದ ತೊನ್ನಾಗಿ ಕತ್ತ. ಅದೇ ಲೆಕ್ಕದನ್ನ ಸುಶೀಲನ ದೇವರ ಭರತ ಬಡ ಮೂರ್ತ ಬರ್ತೀನಿ ಸುಶೀಲ ಬ್ರಹ್ಮತ್ವಲ ಗೊತ್ತು ಬಾರಿಕೆದಾಗಿಲ್ಲ ಆಡಳಿತದ ಸಂಸಾರ ಗ್ರಾಮದ ಸಂಸಾರ ಬಿಂದಿರು ದೇವರ ಬೆಳತಪ್ಪ ಗಣಪ, ದೇವರ ಬೆಳತಪ್ಪ ಗಣಪ. ಸುಬ್ರಹ್ಮಣ್ಯ ದೇವರೇ, ಮಾನ್ಯಲ ಕತ್ತೋಜಿರಿ, ಮರಿತರ ಕತ್ತೋಜಿರಿ. ಸಂಜೋಷದನ ಏನು ತಿಳಿತ ಮಾಸ ಸಮಾನಾದಿ ಮಾಣಿಕ್ಯದ ಬರ್ಪುಡು ಆಡ ಮಾಣಿಕ್ಯದ ಬರ್ಪುಡು ವಿಶ್ವದ ಅಮೃತದ ಉಂಡು. ಆ ವಿಶ್ವನ ತಕ್ಕನದೆ ಅಮೃತದ ಪಾಲನೆ ನಂಬದ ಬರ್ಪುಡ ಭಕ್ತರಿಗ್ಲ ಬ್ರಹ್ಮತ್ವದ ಆಡಳಿತ ಬುದ್ಧಿ ಬಾರಿಕೆ ಇಲ್ಲ ಸರ್ವ ಭಕ್ತರಿಗ್ಲ ದೀರ್ಘ ಸುಬ್ರಹ್ಮಣ್ಯ ದೇವರ ಸಂತೋಷರು. ಸಿರಿಮಡ ಉಡುಪ ಉಲ್ಲಾಗಲ್ಲದರ ಕಲ್ಲ ಮಾಡೋಣಪ್ಪ. ಸಿರಿಮಡ ಉಡುಪ ದೇವರ ಭಕ್ತ ಮಗನಪ್ಪ ಕಲ್ಲ ಮಾಡೋಣಪ್ಪ. ಸಿರಿಗಿರಿ ನೀರಿಗೆ ಮಕ್ಕಳಲ್ಲೇ. Thank ಯಾವ ರೂಪದ್ದು ಹೊಸಾದಿ ಪೊತ್ತು ಕಾಲಾದಿ ಬರ್ತದೆ. ಕಾಲಾದಿಗೆ ಯಾವ ರೀತಿ ದೇವರಿಗೆ ಉತ್ಸವ ನಡಪಡೋ ಅವೇ ರೀತಿ ಪೂಮಾಣಿ ಇನ್ನಿಬಾರಿಗೆ ಈ ಜಾಗಕ್ಕೆ ದೇವರಿಗೆ ಸಮನಾಯಂಚಿನ ಹಿರಿಯರುಳ್ಳಾಗಿ ಇಂದೂರು ಗ್ರಾಮಕ್ಕೆ ಮೃತ್ಯುಂಜೇಶ್ವರ ದೇವರು, ಶ್ರೀಮೇಟ ಮಾಲಿಂಗೇಶ್ವರ ದೇವರು, ಭೂಮಿಟ ನಾಗದೇವರು, ಅಂತಲೇ ಸರ್ವೇಟು ಸುಬ್ರಹ್ಮಣ್ಯೇಶ್ವರ ದೇವರು, ಕೇಳಿಯಾಟ ಮಹಾವಿಷ್ಣು ದೇವರು, ಕೈತಲ್ಲ ಸದಾಶಿವ ದೇವರನ್ನು ಮನಸ್ಸು ಪುತ್ತುಬಾರಿಕೆ ಗ್ರಾಮಸ್ಥರು ಇರ್ತದೆ. ಈ ಜಾಗೆಗೆ ಪತ್ಯಸ್ಥರು ಭೂಪತ್ವ ಸಿನಿಮಾನು ನೂಲು ಪಾಡಿ ಗಮ್ಮತ್ತುಗಳು ಎಡತರದ ಬಳಸ್ತರು ಉಂಟಾದ ಗುತ್ತುಬಾರಿಕೆ ನಡ್ತರದ ಬಳಕ ಉಂಟಾದ ಈ ಜಾಗೆಗೆ ಪತ್ಯಸ್ಥರು ಭೂಪತ್ತಿ 14 ಹಿಂದೆ ಉಂಟು. ಆ ತಾಸನ ಗುಡುಪತ್ತಲೆ ಸತಾಪಾತ್ರ ಸತಾಪಾತ್ರ ಗುಡುಪತ್ತಲೆ ಭೂಮಿಕಾಲೆ ಭೂಮಿನ ಗುಡುಪತ್ತಲೆ ಈಗಿನ ತಿರುವಾಣಿ ಬಂಡಾರದವರನ್ನೇ ಬಂಡಾರದ ಬೇರೆ ರೀತಿ ಆ ಪ್ರತಿಬಿಂಬವನ್ನು ಪ್ರತಿಬಿಂಬವನ್ನು ಕಟ್ಟಿಸಿ ಸಮುದ್ರ ಮುಕ್ಕಾಲು ಮೂಜಿಗಳಿಗೆ ಜೀವಿಸಬೇಕು. ತಂತ್ರಿದ್ದಾರೆ ಬ್ರಹ್ಮೋತ್ಸವ ಸಮುದಾಯಕ್ಕೆ ಹಿನ್ನೆಲೆ ದೇವರ ಸಾಹಿತ್ಯಗಳು ಮಾಂಸಗಳ ಒಳ್ಳೆ ಬ್ರಹ್ಮೋತ್ಸವ ಇತ್ತು ಬಾಯಿಗೆ ಆಡಳಿತದ ಸಂಸಾರ ಆಂತ ಗ್ರಾಮದಲ್ಲಿ ಪತ್ತಪ್ಪೆ ಬಲ್ ಒಂಜಪ್ಪೆ ಬಲ್ಲೆಕ ಇಂಥ ಒಂದು ಮತ್ತೊಂದು ಭಕ್ತರ ಸೇವೆ ಸುಬ್ರಹ್ಮಣ್ಯ ದೇವೇಂದ್ರ ಹೊಸ ಪದ ಅನೇಕ ಮಣ್ಣೇ ಈ ಮಣ್ಣು ಇನ್ನೂರದ ಮಣ್ಣು ಕತ್ತ ಸುಬ್ರಹ್ಮಣ್ಯ ದೇವರ ಸಾಲಿದ್ದು ಹೊಸ ಪದಾರ್ಥಿಗೋತ ಸೇವೆ ಮತ್ತು ಗ್ರಾಮನ ಬ್ರಹ್ಮತ್ವನ ಒಂದು ಬರಿಕೆನ ನಮ್ಮ ಆಡಚಾರದ ಬತ್ತಲ ಮಣ್ಣ ಕರೆಕ ಸಂಸಾರ ಉಂಟಾದು ದೇವರ ಉತ್ಸವಡು ಸತ್ಯದ ಹೆಸರಿನಲ್ಲಿ ನನ್ನ ವ್ಯಕ್ತಿವಾರ ಕೊಂಡಾಡ ಉಳ್ಳಾಗಿಲ್ಲ ಗಂಧ ಪ್ರಸಾದ ಬ್ರಹ್ಮಸೂತ್ರ ಪರಿಕರಗಳಿಗೆ ಏರವುಳ್ಳ ಅಲ್ಲ ಉಳ್ಳಾಗಿಲ್ಲ ಹರಿವಣ ಏರಾದದು ಎತ್ತ ಎಲ್ಲಿ ಉಳ್ಳಾಗಿಲ್ಲ ನುಡಿಗಟ್ಟಿದೆ ತೆಗಲಿಕ್ಕೆ ಗಂಧ ಪ್ರಸಾದ ಕೊಡಲಿ ಅಂತ ಅಡಿಗೆ ಬ್ರಹ್ಮತ್ವ ಬ್ರಹ್ಮ ರೀತಿಯಂತೆ ಊರ್ದ ಹೊರ ಊರ್ದ ಮಾಂಸ ಬ್ರಹ್ಮತ್ವ ಸಂಸಾರ ಇಂಥದ್ದು ದೇವೇನ ಸೇವೆ ಮತ್ತೊಂದು ಸೇವೆ. ಜಪ ಜಪ ಮನದೇವಿ ಅನ್ನಪೂರ್ಣೇಶ್ವರಿ ಅಂತ ದೇವಿಗೆ ಅರ್ಪಣೆ ಸಂತೋಷದ ನಾನು ದೇವೇನ ವ್ರತ ಮಾಡಬೇಕಂತ ದೇವೇನ ವ್ರತ ಮಾಡಬೇಕನೆ ನಿಗಿರಿ ಮಾಡ್ಬಿಡ ಬಿಂಗೇಡು ಊಟ ಮಾಡೋದಾಗಲೇ ಸಿರಿ ಬಿಟ್ಟಾಲೆ ದೇವೇನ ವ್ರತ ಮಾಡಾಲೆ ಈ ಕ್ಷೇತ್ರಡಾಲೆ ಬಂದಿದೆ ನನ್ನ ಹರಿ ಬರ್ತದೆ. ದೇವೇರ್ನ ಬಲಭಾಗೊಡಿಪ್ಪುನಂಚಿನ ಪೂಮಾಣಿ ಸಿನಿಮಾಣಿ ಇರುವೇರು ಇಲಾಖೆಗೆ ಉತ್ಸವ ಬಲಿ ನಡத்து ಬತ್ತದ ಅವ್ವೇ ರೂಪೊಟು ಆ ಇರುವೇರು ಉಳ್ಳಾಕಲ್ನ ಪೊರ್ಲುಟು ನೇಮ ಕೈ ಕೊಡ್ತು ನೇಮ ನಡத்து ಬತ್ತದ ಅದು ಕೈಕೊಂಡೇರು ಅವ್ವೇ ರೂಪೊಟು. ಸ್ವಾಮಿ ಸುಬ್ರಹ್ಮಣ್ಯ ದೇವೇಂದ್ರ ಶಿವಪ್ರಾಪ್ತಿನ ಸೇವೆ ಆರ್ಥಿಕ ಬಳ್ಳಾರ ಕೈ ಬಿಡ್ತೇವೆ, ಧರ್ಮಸ್ಥದ ಕೈ ಬಿಡ್ತೇವೆ, ಗ್ರಾಮದ ಕೈ ಬಿಡ್ತೇವೆ. ಅವಧಿ ಕಾಲ ಖರೀದಿ ವರ್ಷಾದಿ ಕಾಲಾದಿ ಬಣ್ಣ ಕಾಲಾದಿ ವರ್ಷಾದಿ ಬಣ್ಣದ ವರ್ಷಕ್ಕೆ ಬಿಟ್ಟು ಕಾಲತ್ತವರ ಕೆಟ್ಟವುಲಾರ ಕೆಟ್ಟವುಲ ಕೈಯಲ್ಲಿ ಮಾಡಿಕೊಂಡು ಸೂರ್ಯ ಉದಯ ಮತ್ತು ಚಂದ್ರ ಉದಯ ಆಪುನ ಸೇವೆಲು ಪೂರ್ತ ಭಕ್ತಿ ಆನಕರಿಕೆ ಬರ್ಪುನ ಪೊಟಕರಿಕೆ. ಯಾವ ಸೀಮೆಗ್ರ ಅನ್ನ ಕೊರದು ಅವೇಲಕ್ಕನ ಅಷ್ಟಬಂಧಕ್ಕೆ ರಾಜಂಗನ ಕೊಡಾದು ಕೊರಡು ನನ್ನ ಕೃಷ್ಣನ ಬಲಿಯಟ್ಟಿ ಆರ ಕಟ್ಟಪೂಜಾರಿ ಕೊರಡುದನ ಆರ ಅವೇಲಕರಣ ಆಪುನ ಸೇವೆ ಉಲ್ಲಾಗಲೇ ತಿರುವಾರ ಬಂಡಾರ ಕಬಡಾದಿ ಆರ ಪರಸಭ ಹಾಂ ಆರೆಗೂ ಬರಬಟ್ಟು ಸಂಸಾರ ಆಪುನ ಸೇವೆಯಲ್ಲಿ ಈ ಕಾಲ ಬೇರೆ ಕಾಲ ಕೊಟ್ಟ ಕಾಯ್ಪು ತುಂಬಲ ಬೆಂಕಿಗಲ್ಲ ಕುಟುಂಬ. ತರ ವಿಕ್ರಡಕತ ಕ್ಷೇತ್ರ ಕೊಟ್ಟ ಪರಿಹಾರ ಸುಕಟಿ ಕುಳಿತು ಆಗಿನ ಕೊರಗು ಶಕ್ಕಬಲ್ಲ. ಕೊರಡು ಈ ಗ್ರಾಮಲ್ಲ ಸಂಸಾರಲ್ಲ ಸಾಕಿತ್ತು ಬಡವೇರಲ್ಲ ದೇವರೇ ಭಕ್ತಿರಲ್ಲ ಅವೇಲೆ ಕಡಲ ಬ್ರಹ್ಮತ್ವದ ಉಂಟಾಗಿ ಆರೆ ಭರತವಾಗಲು ಬಾರದು ಅಮೃತಗಳ ಶಾಸ್ತ್ರ. ನೀಟ ಮಾಪನ ಆತಿ ಆಯ್ತು. ಜೆತ್ತೇರಿ. ಕ್ಲಾಸ್ ಅದು. ಉಂಡು ಕೊಂಡಾರೆ ಪೋತೇವೆ. ಇರಬೇಡ. ನಂಬುಲೆ ನಂಬುಲೆ ಎಂದು ದೇವರು ಅಪ್ಪಣೆ ಬರೆಯರು ದೈವರು ನುಡಿ ಕೊರಿಯ ನುಡಿ ಬಿಟ್ಟರೆ ನಮ್ಮ ಬರ್ತಾರೆ. ದೇವರ ಅಷ್ಟಬಂಧಾವಿ ಬ್ರಹ್ಮಗಳ ನೋಡು ಬ್ರಹ್ಮತ್ವ ಉಂಟಾದ ದೇವರಿಗಾಪ ನಾವು ವರ್ಷೊಟ್ಟು ವರ್ಷವು ಕಾಲಾದಿಟ್ಟ ಕಾದಿ ಆತ್ಮೋತ್ಸವ. ಅಷ್ಟಬಂಧದ ರಾಜಜ್ಞರು ಜಪ್ಪೋಡು ರಾಜಜ್ಞರು ಮಂದೆಲ್ಲ ಕೊರಳು ತಗೋಡು ಆರ್ನ ದರ್ಶನ ಬಯಸುವಳು ಆರ್ನ ಪೀಠದ ಗಂಧ ಪ್ರಸಾದ ಪಟ್ಟೋಡು ಪಟ್ಟಲು ಕಾಣಿಗೆರೆ ಹಾಡೋಡು ಸರ್ಕಾರಕ್ಕೆ ಮಾತಾ ನಂಬಿ ಬರ್ತೇವೆ ಮಾತರಿಗ ಇಂದು ಕೊಡ್ತಾರೆ. ಸುಬ್ರಾಯ ದೇವರಿಗೆ ಕೊಡ್ತಾರೆ. ಅದು ಎತ್ತಿ ದೇವರಿಗೆ ಗಂಧ ಪ್ರಬಲ್ಯ ದೈವಳಿಗೆ ಅಡಿಗುಡ್ದು ಐತಾಪನ ಸಿರಿಗೊಂಡು ಸಿಂಗರಾಮ ಅಮೃತಗಳಿಗೆ ಪ್ರಸನ್ನ ಕಾಡು ಧರ್ಮದೈವ ಯೋಗು ಏಳಾದೇವು ದೇವೇನ ಭರ್ತವಗಿಟ್ಟ ಮುಖ್ಯ ಪ್ರಧಾನಿ ಆಗಿದ್ದ ಧರ್ಮದೈವಗು ಅಡಿಗಡುವೋ. ರಾಜ್ಯಸಭಾ ಧರ್ಮದೈವರಿಗೆ. ದೇವೇರಿ ದೇವರಿಗೆ ಯಾವ ರೂಪದ್ದು ಪುಣ್ಯಕ್ಷೇತ್ರ ಅಧಿಸ್ಥಳ ಪುಣ್ಯದ ಭೂಮಿ ಧರ್ಮದ ಮಣ್ಣು ಬೇರೆವಾದ ಮಣ್ಣ ಬೇರಾಯಕ ಸತ್ಯದ ವೇದಿಕ ಗೋಚಾರ ಬಳ್ಳಾರ ಮಣ್ಣು ಬಳ್ಳಾರಿ ಸಂಕೇಶ ಅರಿಜುಕೊಂಡು ಪ್ರತಿ ಬಳ್ಳಾರ ಮಣ್ಣು ಸ್ವಾಮಿ ಸುಬ್ರಹ್ಮಣ್ಯ ఆయన భర్తభవించిన వ్యవహారం దైవ ಏಳು ಲೋಕನೇ ಕೊನ್ನ ಒದಗಿದ್ದು ಪರಿವಾರ ವೈದ್ಯರ ಸತ್ಯ ಮಲಯಾಳ ಸೀಮೆಯಲ್ಲಿ ಮಹಾವಿಷ್ಣು ತುಳುನಾಡಿಗೆ ಬಂದು ಶ್ರೀಕುಂಠ ಬೆಚ್ಚವಾಣಿ ಬಳ್ಳಾರ ಸಂದೇಶ ಹೇಳಿ ಸತ್ಯಬಲ್ಲಾದ ಮತ್ತು ಬ್ರಹ್ಮತ್ವದ ಕೈ ಬರ್ತಾರೆ ಸತ್ಯದರ ಹಸುರರ ಪತ್ರ ಬ್ರಹ್ಮತ್ವದ ಸಂಸಾರ ಮಾನವನ ಕುಲಕ್ಕೆ ಬ್ರಹ್ಮ ಕುಲಕ್ಕೆ ವೇದ ಶಾಸ್ತ್ರ ಗ್ರಂಥ ವೇದ ಉಂಟು. ನಾಲ್ಕು ವೇದವನ್ನು ಎನ್ನುವ ಶಾಸ್ತ್ರವನ್ನು ಪದ್ನಾದಿ ಪುರಾಣ ಉಂಟು. ಆ ಪದ್ದೆನ್ನುವ ಪುರಾಣಗಳು ಇಲ್ಲಿ ಜಪ ಶೌರ್ಯ ಮತ್ತು ದೇವರಿಗಳ ದೈವಗಳ ಸಂದುರವತ್ತ ಬ್ರಹ್ಮತ್ವದ ಸಂಸಾರ ಏನಾರು ಬೇಯಿಸಿರ್ತೀರಿ ಅಸರೊಳಗೆ ಅವ ದೇವಸ್ಥಾನದ ಬಾಡಿ ಸಂಸಾರದಲ್ಲಿ ಮಾನವನ ಧರ್ಮ ಮಾನವನ ಕುಲ ನಾಗ ದೇವರ ಸಾನ್ನಿಧ್ಯ ದೇವರ ಗುಂಡ ದೈವದ ಸ್ಥಾನ ಭೂಮಿ ತೂಕ ದೈವರ ಕೇಶದ ಮಣ್ಣು ದತ್ತ ಮಾತ ಪೂಜೆ ಬ್ರಹ್ಮ ಮಲ್ಪನ ಬ್ರಹ್ಮತ್ವ ಸಂಸಾರ ಕಟ್ಟದ್ದು ಪುರ ಇಯಾಗ ಮಂತ್ರ ಕಟ್ಟಿ ಆ ಕಟ್ಟು ಪ್ರಕಾರ ಧರ್ಮವನ್ನು ನಡೆದುಕೊಂಡು ಬರ್ತೀನಿ ಸಂಸಾರಗಳ ತಲೆಗಳಿಗೆ ಇಂದೇನೆ ಇವರಿಗೆ ಪರೀಕ್ಷೆ ಉಂಟು ಸ್ವಾಮಿ ದೇವೇರಿ ಸ್ವಾಮಿ ದೈವ ಮಲ್ಪಿಂಚಿನ ಸೇವೆ ನಿಖಲ ಬ್ರಹ್ಮತ್ವ ಸಂಸಾರ ಅಪ್ಪ ಬೆನ್ನ ಜೋಗುಳು ಹೀಗೆ ಅಪ್ಪೆಜ್ಜನ ದೈವ ಏನು ಗಂಗೆಡು ಉದ್ಭವ ಆದ ಬರ್ತದೆ ಮಣಕೂರ ಬರ್ತದೆ ಕೈ ಬತ್ತಿ ಬ್ರಹ್ಮತ್ವದ ಸಂಸಾರ ಕೈ ಬತ್ತಿ ಪರಿಭೋಗ ಪಂಚಾಮೃತದಲ್ಲಿ ಕೈಕೊಂಡೆ ಆ ಸ್ಥಳ ಕರೀಲಿ ನನ್ನ ಸಾವಿರ ಹೋದು 4000 ಕಟ್ಟಡ ಸುತ್ತಾಲ ಮೂಜಿಗಳಿಗೆ ಕಟ್ಟೆ ಬಜಿಮಣ್ಣು ಮುಂದೂರದ ಒಳಗೆ ಹುಕ್ಕಿನ ಸುಬ್ರಹ್ಮಣ್ಯ ಆ ದೈವಗಳ ತೆಗಲ ಸಂತು ಕಾಲಾದಿ ಕಾಲಾದಿ ವರ್ಷೊತ್ತು ವರ್ಷ ದೇವರ ಸೇವೆ ದೈವಗಳಿಗೆ ಇಕ್ಕಂತ ಪಂಚಾಮೃತ ದೇವರಿಗೆ ಪುಣಿಚಿನ ನೈವೇದ್ಯ ನಡ್ಪರೆ ಮತ್ತೊಂದು ಪೂಜೆ ಕೊಡುವ ಮತ್ತೊಂದು ದೇವರಿಗೆ ಪೂಜೆ ಸತ್ಯಾಪನದ ಸೇವೆ ನಿಜ ವಾರಿಕೆ ಒಂದು ಪ್ರಾಕ್ಟಿಕಾಲ ಅವಾಗ ಒಂಜಿ ವಿಧಿ ವಿಧಾನ ಉಂಟು ಬ್ರಹ್ಮತ್ವಗಳ ಗೋಚಾರ ಉಂಟು. ಸೂರ್ಯ ಉದಯ ಮಧ್ಯಾಹ್ನ ಮಂದಿರ ಗೋಧೋಳಿ ಮುಚ್ಚು ದೇವರಿಗೆ ಪೂಜೆ ಪೂಜೆ ಆಣ ಈಗ ಎಳೆ ರಟ್ಟು ಗೊತ್ತಿಲ್ಲ ಪೂಜೆ ಪೂಜನಾಪನತ್ತ ನೈವೇದ್ಯ ಅರ್ಪಣಾಪನತ್ತ ದೇವರ ಅಭಯ ಮೌನದ ಅಭಯ ದೇವರನ್ನು ದೈವಗಳ ಕಟ್ಟಿದ ನುಡಿ ಅಭಯ ಆ ಅಭಯ ಪ್ರಕಾರ ನುಡಿಗುವ ಸಂತೋಷ ದೇವರ ನನ್ನ ಬಲ ಇತ್ತು ದೇವರ ಪ್ರವೃತ್ತಿ ನನ್ನ ಬಲ ಇತ್ತು ಆನೆ ಮುಟ್ಟ ಏಪ್ಪ ಈ ಹುಟ್ಟಿನ ಸುಧಾದೇವರಿಗಳ ದೈವರಿಗಳ ಈ ಮಣ್ಣುಗಳ ಏಪ್ಪ ಅಂತಾರಾಪಣದ ಮೈಯಲ್ಲ ಗೋಚನ ಮಾತ್ರ ಕಲಿತು ಸೂರ್ಯ ದೇವರಿಗೆ ಚಂದ್ರ ದೇವರಿಗೆ ಏಪ ಅಂತಾರಾಣ ಅಳಿಗೆ ಬುಕ್ಕಿನ ಸುರಾಜನ ತಲೆ ಬರುಕು ನೆನವರಿಕೆ ಮತ್ತು ಬ್ರಹ್ಮತ್ವನು ಲೆಕ್ಕಿ ವಾರ ಮಕ್ಕಳು ತನ್ನ ಪುಷ್ಪ ಹರಿವಿಕಾರ ಹೇಳ್ತಾರೆ ಬ್ರಹ್ಮತ್ವ ವಾರ ಮಕ್ಕಳು ಬ್ರಹ್ಮತ್ವ ವಾರ ಮಕ್ಕಳು ಮೊದಲಾಗಿ ನಾಲ್ವರು ಸಂಸತ್ತವೆ ಕಟ್ಟೆ ಭಜನೆ ಮಾಡುವುದ ಮುಂದೂರು ಸ್ವಾಮಿ ಸುಬ್ರಹ್ಮಣ್ಯ ದೇವರ ಏಳು ಭಕ್ತರಿಗೆ ಗೋಪಿಯ ಗೋಚರ ಮಲ್ಪನಾಗ್ತದೆ. ಆಂಡ ಗುಟ್ಟು ಬಾಯಿಗೆಲ್ಲ ಒಂದು ಬ್ರಹ್ಮತ್ವದ ಇದ್ದಾರೆ. ಆ ದೇವರೇ ಆ ಅಷ್ಟ ಸಹಸ್ರ ಬಳಿ ನೆತ್ತಿಗೆ ಕೀರ್ತಿ. ಆಳದ ಅಪ್ಪ ಬೆಟ್ಟದ ಬಾಳೆ. ಕೇಳು ಭಯಭಕ್ತಿಯ ಗುರುಗಳು. ಆಕೆ ಹೆಣ್ಣಾಗಿ ಇಲ್ಲಿ ಇದು ಅಧಿಕಾರ ಕೊಡಕ್ಕೆ ಬರ್ತಾನೆ, ಅಹಂಕಾರ ಹಾಂಗವನ್ನು ಬರ್ತಾನೆ. ಭಯ ಭಕ್ತಿ ಬರೋದು. ಈಗ ಈ ಭಯ ಭಕ್ತಿ ಬರ್ತದೆ, ಈ ಶಕ್ತಿ ಬರ್ತದೆ. ಒಂದು ಉರಿಯೋರಿಯಾಗಿತ್ತು ನಮ್ಮತ್ತೆ ಮುಂಡೂರು ಗ್ರಾಮ. ಈ ಕ್ಷೇತ್ರ ಉರಿಯೋರಿಯಾಗಿತ್ತು ನಾವು. ಏಕ ಈ ಜಾಗೆಗೆ ಬಂದ ಬರ್ತವರಕ್ಕೆ ನಾನು ಬಣ್ಣಗಳು, ಭೂಮಿಗೆ ಬಣ್ಣಗಳು, ಅಲಬಲಕ ಬಣ್ಣಗಳು, ಗಂಗಾದೇವಿ ಎಂಗ್ಲೇದು ರೋಜಿತ ಬರಡು ಪರಿಹಾರ ನೀರು ಮೂಡು ಬಣ್ಣ ಬಣ್ಣಗಳು, ಸಂತಾನದ ಫಲ ಎಂಗ್ಲೇದು ಕೊರಡೊಂದು ಬಣ್ಣಗಳು ನಟ್ಟೊಂದು ಬತ್ತರಗಳು ಸುಬ್ರಾಯರ ಸನ್ನದಿ ಕೈಮುಟ್ಟು ಕನ್ಯಾದಾರ ಮೇಯ್ಮುಟ್ಟು ದೇಶ ಒಂದು ಬಣ್ಣಗಳು ಪಟ್ಟ ಬರಕೆ ಉಂಟು. ಅವಾಗ ಏರೆ ಕೋಡು ಮಾತೆರೆಗಳ ಕೋಡತ್ತೆ ಅಜ್ಜಿನ ಕ್ಷೇತ್ರಗಳು ಮಾತೆರೆಗಳ ಭೂಮಿ ನೆರವು ಕೆರೆನಾಗ ಕಾಲದ ಜ್ಞಾಪನ ವರ್ಷ 16 ತಿಂಗಳ ಜ್ಞಾಪನ ಸೇವೆ. ಈ 16 ತಿಂಗಳದೊಳಗೆ ಇನ್ನು ಮೂರು ಪೂಜೆ ದಿನಕ್ಕೆ ಉತ್ಸವ ಕೋಡಿಯಾರ್ದು ಆಪನಂಚಿನ ಉತ್ಸವ, ಇದು ಬಾಡಿ ಬೆಲ್ಟ್ ಆಪನಂಚಿನ ಉತ್ಸವ. ಅವಾಗ ಇನ್ನೊಂದು ಉತ್ಸವ ಅನಗ ಈ ಮೂಜಿ ದಿನ ಕೊಟ್ಟು ರಟ್ಟು ದಿನ ಮತ್ತೊಂದು ಸ್ವಾಮಿ ಸಂತಾರೆ ಬುದ್ಧಿ ಸಂತಾರ ಬುದ್ಧಿ ಬಣ್ಣ ಗೇನ ಸಂತಾರ ಗೇನ ಬಣ್ಣ ಮನ್ನ ತೆರಿಪಲ ಏರು ನಂಬುಜಿರ ಅದ್ರೆ ನಮ್ಮೊಂದು ಬರೈ ಭಕ್ತಿ ಮಣ್ಣಿಗೆ ಬರಾಡು. ಒಂಜಿ ಕೈ ಕೊಟ್ಟರೆ ಶಬ್ದ, ಪತ್ತು ಕೈ ಕೊಟ್ಟರೆ ಶಬ್ದ, ಪತ್ತಪ್ಪೆ ಜೋಕ್ರತ್ತು ಸಾವಿರಪ್ಪೆ ಜೋಕ್ರಿ ನೆನಪಾಲ ನಿನ್ನ ಆವಿದ್ರೆ ಕೈಕೊಳ ದೇವದ ಗೋಪುಜೆ ನೋಡ್ಬೋಲೆ ಬಂಗಾರಿ. ಅವ ಇಂಥ ದುಡ್ಡು ನಡೆ ಇಡೇ ಬರ್ತೀಯ ಬ್ರಹ್ಮ ಕಳಸ ಇಡಬೇಕು ದೇವರ ನಂದಾದೀಪ ತೆಗೆದು ಎಕ್ಕಲ ಐನಕಟ್ಟು ಹೂ ಕೊಟ್ಬಿಟ್ಟು ಹೆಸರು ಹೆಸರು ಕುಸುಮಾಂಡಲ ಕೊಡು ಬರ್ತಾರೆ. ನಾರಾಯಣ ಸ್ವಾಮಿ ಸತ್ಯನ ನೀವೆತ್ತಿನ ಹೆಚ್ಚಾರೆ ಬೇರೂರುಗಳಿಗೆ ಉಕ್ಕಲೆ ಈ ಮಣ್ಣಿಗೆ ಬರ್ಪಣ ಭಕ್ತಿಯನ್ನು ಕಟ್ಟಡ ಪರಿಹಾರ ಮಾಡಲೇ ಸಂತರು ಸಾವಿರ ಆಪಣಕ್ಕೆ ಸೇವೆ ಕೈಗೊಂಡೆ ನೋಡು ಸಾವಿರ ಕಟ್ಟಲತ್ತು ಸಾವಿರ ಹುಟ್ಟಲ ನಾನಾ ದೈವಗಳು ಪರಿಹಾರ ಒಳ್ಳೆ ಇಂಚತ್ತಿಕ್ಕ ನಡೆದ ನಿಖಿಲ ಬಣ್ಣ ಪಾತೆರ ಅಸಲೇ ಭಿಂಜ ಮಾತ್ರ ಆ ದೈವದ ನೋಡಿ ಆಕಾಶ ಬಂತು ಗಾಳಿಯ ಇರಬಲ್ಲಿ, ಭೂಮಿಗೂ ಬಂತು ನೂಲ ಇರಬಲ್ಲಿ. ದೇವೇನ ಅಷ್ಟ ಬಂದದ ಬಿಟ್ಟೋಡು ಅವು ನೆಲ ಮಾಂತರಿಗಳ ಕತ್ಕುಲೆ ಮಾತ ಪರಿಹಾರ ಮಾಡಿಕೊಂಡು ಹಾಗಾಗಿ ದೇವರ ದೈವ ಮಧ್ಯೆ ಕೊರು ಮಧ್ಯೆ ಕೊರತು ಭಕ್ತಿನೇ ಈ ಮಣ್ಣಿಗೆ ಬರ್ಪವು ಬರಲು ಬಳಿಗೆ ನಡಪು ಪಾಪ ಸೇವೆ ಬುದ್ಧಿ ಕೊಟ್ಟು ಪಡೆಯಲು ಬಳಿ ದೇವರಿಗೆ ಮೂಳು ದೈವರಿಗೆ ಹಂಗಾಯ್ತು. ಆತಗೆಲ್ಲ ಸ್ಥಳ ಉಂಡ ಜಾಗ ಉಂಡ ಮುಳು ಬಾಕಿ ದೇವಸ್ಥಾನ ದೇವಸ್ಥಾನಕ್ಕೂ ಸ್ಥಳ ಉಂಟು. ಮುಳು ಏನೇನ ಸಂಸಾರದ ಕೇನ ಪಾತ್ರ ಕೇನಂದೆ ಕೇನಂದೆ ಪಾತ್ರ ಕೇಳಿದ್ದು ಈ ದೇವರಿಗೆ ಜಾಗೆ ಬೋಡುವುದು ಬಣ್ಣದ ನಿಖಿಲ್ ಮಾತ್ರ ಈ ಜಾಗೆಗೆ ದೇವರಿಗೆ ಒಂಜು ಹಂಗಾಯ್ತು. ಆತಗೆಲ್ಲ ಸ್ಥಳ ಇತ್ತು ಮಾತಿಲ್ಲ ಭಕ್ತಿಯನ್ನಾಗಲಿ ಅಡುಪುನಾರಿಟ್ಟು ಪುಂಡಿಯಾರಿ ತೆಗೆದಿಟ್ಟು ದೇವರನ್ನ ಉತ್ಸವ ಅವರು ಮಂದಿ ಮಣ್ಣಿಗೆ ಬರ್ತಾರೆ. ಅವಾಗ ಇತ್ತದು ದೇವರಿಗೆ ಬೋರ್ಡ್ ನೋಡುತ್ತೆ ತೋಲ್ಬೇರಿ ಸ್ಥಳ ಉಂಟು. ದೇವರಿಗೆ ಬೋರ್ಡ್ ನೋಡ ದೇವರು ಸರ್ಪ ಉಂಟು ನಿಖಿಲ ಕೈಗೆ ಮಲ್ಪ ಉಂಟು ದಳ ಕುಂದು ಕೊಟ್ಟೆ ಬರನ್ನೇ ಈಗ ಎಲ್ಲಗಂತ ಭೂಮಿ ಚಂದ ಕಾಲುಕೊಂಡು ದೇವೇನ ಉಳ್ಳಾಗ್ಲ ಉಳ್ಳಾಗ್ಲ ಬರ್ತಾನ ಪ್ರಧಾನ ಮಾತಿನ ಇವಾಗ ಮತ್ತೆ ಇದೆಲ್ಲ ಈ ಜಾಗೆಗೆ ನಿಖಿಲ ಮಾತಾಡ್ತೀವಿ ಉತ್ಸವ ಮತ್ತೆ ಆಡಳಿತ ಈ ಮಣ್ಣಡಿ ಓಡೊಂದು ಮಣ್ಣು ಆಂತರ ಹಾಂಬಾವಟ ತೆಕ್ಕೊಂಡು ಮಾತು 10 ಜನ ಕೂರ್ತಾಗಿ ನಿರ್ಣಯ ಮಲ್ತು ಚಿತ್ರನಾಗ ಆ ಒಂದು ಪಂತ ಮಲ್ತನ ಅವತ್ತ ಅದನ್ನ ಇಲ್ಲಿ ಜೊತೆ ಬೋರ್ಡ್ ಅಪ್ಪ ಮಾತೇ ಇಲ್ಲ. ದೇವರು ಬುದ್ಧಿ ಕೊರಿಯರಿ ಈ ಜಾಗೆ ರಾಪನ ಜನ ಸೇವೆಗೆ ದಾರ ಕುಂದು ಬಂದ ಬರದ್ರೆ ನಡಪಾದ ಬರೆಯ ನೆಗಿಲೆಗಿಲ ಮಾತ ಬಸ್ನ ಬತ್ತೆರಡ ಎಡ್ಡ ರೀತಿದ ಒಂಜಿ ಪಾತೆರ ಪಾತೆರ ಅಗ್ಲೇಗ್ ಮನಸ್ಸನೇ ಎಂಕಲ ಪುಟ್ಟ ಉಂಟು ದೇವರ ದೇವರ ಈ ಮಣ್ಣಿಗೆ ತರ್ಪ ಉಂಟು ಒಂಜಿ ಪುಂಡಿ ಅಡಿಸಿತ್ತು ಜೀದು ಅದು ನೈವೇದ್ಯ ದಾರ ಕರ್ತೇವ ಈ ಗಂಧ ಪ್ರಸಾದಕ್ಕೆ ಕರ್ತೇವ ಕಾಲಾದಿ ಕಾಲಾದಿ ವರ್ಷ ವರ್ಷ ವರ್ಷಗು 16 ಕಚ್ಚ ಕೊಪ್ಪರಿಗೆ ಕುಕ್ಕೆ ಸುಬ್ರಾಯ ಹುಟ್ಟಿನ ರಾಮ ಲಕ್ಷ್ಮಣರ ಅಗಡಿ ಕೂಡಿ ರಾಜಸಭೆ ಅಡ್ಡದ ಬಾಯಿ ಕಟ್ಟಡಿ ದೊಡ್ಡದ ಬಾಯಿ ಕಟ್ಟಡ ಬಳಿ ದೇವರೇ ನಾನೀಗ ಮಲ್ಪನ ಸಂತೋಷ ದೇವೇ ನಾನು ಹತ್ತಿರ ನೀಡ್ದೆ ಕಾಣಿಕೆ ನೀಡ್ದೆ ದೇವರಿಗೆ ಅರ್ಪಣೆ ಹಾಕೋಣ ಹತ್ತಿರ ಕೊಡಿಗೆ ಅರಿವಾಣಿತ್ತು ಬರ್ತಿಲ್ಲ. ಏನು ಮೂತಿ ಮುಟ್ಟು ತುಂಬಬಹುದು ದೇವರ ಸನ್ನಿಧಿಗೆ ಮುಕ್ಕನ ತಾರೇನೆ ಕುತ್ಕೊಂಡು ದೇವರೇ ಕಾಳಿಗೆ. ಮುಖ್ಯ ಮಧ್ಯಾಹ್ನ ಅಂತ ಕೊಡ್ತಾರೆ ಮತ್ತೆ ನನಗೆ ಶಾಮಂತ ಕೊಟ್ಟರು ಗರ್ಭ ರಕ್ಷಣೆ ಒಂದು ಕೀಟದ ಮಂಟ ಮಾಡ್ತಿದ್ದಾರೆ ಸೂರ್ಯ ಉದಯ ದೇವರು ಸಂತೋಷ ದೇವರಿಗೆ ಮುಕ್ಕನ ತಾರೆ ಬಂಗಾರದ ದಾರಕ್ಕೆ ಸಮಾನಾರ್ಥ ದೇವರಿಗೆ ಕಾಣಿಕೆ ಮಾಡ್ತದೆ ಕಾಣಿಕೆ ಮಾಡ್ತದೆ ಸೂರ್ಯ ಉದಯಕ್ಕೆ ಸಮರ್ಪಣೆ ಮಾಡ್ತದೆ ಸಮರ್ಪಣೆ ಮತ್ತೊಂದು ಐದ ಪ್ರಸಾದನು ಆಡಳಿತ ಸಂಸಾರ ಮತ್ತೆಲ್ಲ ಬರ್ತದೆ. ಅಡಿಗೆ ದೇವರ ದೇವರ ಮಾತ ಅನುಗ್ರಹ ಕೊಡದು ನಿಗಲ ಕೈ ವಿಶೇಷ ಆಪನ ಸೇವೆ ದೇವರ ಎಲ್ಲ ಆದೆಲ್ಲ. ದೇವರಿಗೆ ಕಾಣಿಕೆ ಮಾಡ್ತದೆ ಮತ್ತೊಂದು ಸ್ವಲ್ಪ ಸಂತೋಷ ಜನ ಆಡಳಿತ ಸಂಸಾರ ಆವೇಶ ಕೊಡ್ತೇವೆ ದೇವರಿಗೆ ನೈವೇದ್ಯ ದೇವರಿಗೆ 5 ಕರ್ಕ ಪಂಚಾಮೃತ ಬೇರೆ ಬಣ್ಣ ನೃತ್ಯ ಮಾಡಿ ಎಂಕ್ ಬಾಕಿ ಸಾಗಿ ಹಾಗೆ ಕರೆಕ್ಟ್ ಬರ ಎಂಕ್ ಅಸರಿಗಿರ ತಾವೇ ದೇವಸ್ಥಾನ ಎಂಕ್ ಅಸರಿಗಿರಿ ಎಂಕ್ ದೇವಕೀರ್ತ ಪಂಚಾಮೃತ ದೇವಕೀರ್ತ ಪಂಚಾಮೃತ ತೆಕ್ಕೊಂಡ್ರೆ ಸಂತ ನೀರಿಗೆ ಮಾತ ನಿಗಳ ಬ್ರಹ್ಮತ್ವ ಲಿಂಗಾರ್ಥ ಲಿಂಗಾರ್ಥ ಬ್ರಹ್ಮತ್ವ ಬಂಗಾರ್ಥ ಗಂಡಿ ಬಂಗಾರ್ಥ ಗಂಡಿ ಸಮಾಜ ನೀರಿಗೆ ಆಯುಷ ಆರೋಗ್ಯ ಭಾಗ್ಯ ಮನಸ್ಸಿಗೆ ನೆಮ್ಮದಿ ಸುಖ ಶಾಂತಿ ದೇವೇನು ಸೇವೆಯನ್ನು ಮಾಡ್ಕೊಂತೀರ ಇದಕ್ಕೆ ಶರೀರ ಶಕ್ತಿನೇ ನೆಮ್ಮದಿಯಾಗಿ ಆವೇಟಿ ಕೈಕೊಂಡು ಅವರಿಗೆ ಮಂಜಾತ ಹಲವಾಸಿಲ್ಲ. ಸಂಸಾರ ಮಾತ ಎಷ್ಟು ಸಮಯ ಗೊತ್ತಾ ನಿಜವಾಗಿ ಕನ್ನಡ ಕನ್ನಡಕ್ಕೆ ಒಂದಿಲ್ಲ ಬಂಜಿ ಕಾವೇರಿ ದೇವೇನ ಉತ್ಸವ ಅವಾಗ ದೇವೇನ ದೈವ ನಡಪಾದ ಕುರಿಯ ಅಪ್ಪ ನಡಪಾದ ಕೊಡುಗ ದೇವೇನ ಉತ್ಸವವನ್ನು ಎಂಟು ಕೊಟ್ಟು ದಿನ ಈ ದೇವಗಿರಿತ ಪಂಚಾಮೃತ ಈ ದೇವಗಿರಿತ ಪಂಚಾಮೃತ ಕೊಡುಗ ಸಂತೋಷ ಈ ಕೈಕೊಳ್ಳ ಎಂದ್ರೆ ಆಚಾರ ದೋಷ ದೈವ ಪರಿಹಾರ ಮಾಡ್ಕೊಲ್ಲ ನನದೊಬ್ಬ ಸುಖ ಕೊಲ್ಲ ನನಗೆ ಸಮಯ ಉಂಟು ಆಡೆ ಮುಟ್ಟ ನಿಖಿಲವೇ ಅಧಿಕಾರ ಆ ಅಧಿಕಾರ ಕಾಲದ ಕರ್ತವ್ಯವನ್ನು ಕಾಪಾಡುವ ದೈವ ದೇವಿಯರು ನಾಡಕ್ಕೆ ಮಕ್ಕಳೇ ಸಂತರು ನಿಖಿಲ್ ಕೊಟ್ಟಂತ ಆ ಬೇರೆ ಕೊಂಡ ದೇವಗಿರಿತ ಪಂಚಾಮೃತ ಸಂತೋಷ ಕೈಕೊಂಡು ನೋಡು ಸಂಸಾರ ಕಟ್ಟಿನ ಬೇರೆ ಕೊಂಡ ದೇವಗೀತ ಪಂಚಾಮೃತ ಸಂತೋಷ ಕೈಕೊಂಡು. ದೇವೇನೊಂಜಿ ನೈವೇದ್ಯ ಬರುವ ಅರ್ಪಣಾ ಪ್ರಾಶ ಅಂಚ ಭಕ್ತನ ಭಕ್ತರಿಗೆ ಈ ಜಾಗಡೆ ಅನ್ನ ಪ್ರಸಾದ ಸರಿ ಪರಿಹಾರ ಅನಾನುಕೂಲ ದಿನಕ್ಕೂ ದಿನ ದಿನಕ್ಕೂ ದಿನ ಅಪ್ಪ ನಿಗ್ಲೆ ಕೈತು ದಿನೋ ಆ ಅನ್ನ ಪ್ರಸಾದ ನಡಪನ ಬಟ್ಟೆ ದೇವರಿಗೆ ಆಗ್ತದೆ. ಅಪ್ಪ ದೇವರ ನೈವೇದ್ಯವನ್ನು ಬರ್ತೇನೆ ಮನೆ ಮನೆ ಭಕ್ತರೆ ಭಕ್ತರ ಭಕ್ತರೆ ದೇವೇ ನಮ್ಮಿವೆ ಅವೇ ಧರ್ಮ ಅಂದರೆ ವರ್ಷ ವರ್ಷಕ್ಕೆ ಈಗ ಕೂಡಿ ರಾಜ್ಯಸಭೆಗೆ ರಾಪನ ಪಕ್ಕಿನ ಬಂದ ಪರಪನ ಬಿತ್ತಿಗೆ ಧರ್ಮ ಬರಲಾಗದ ಬ್ರಹ್ಮತ್ವಗೂ ಸಮದರಿಗಾದ ತೋರಿಸಿದ್ರು ಸಭೆಗೆ ಹೀಗೆ ಕೊಟ್ಟು ಹೀಗೆ ಪಂಚಾಮೃತ ಬೇರೆ ಕೊಟ್ಟ ಮತ್ತೆ ಬೇರೆ ಮಕ್ಕಳು ಸಂತೋಷ. ಕಾರ್ಖಾನೆಗೆ ಅವರ ಸಮರ್ಪಣೆ ಮಾಡ್ತದೆ. ಅವರದ್ದು ಕೊಟ್ಟ ದೈವಗೂ ಉಳ್ಳಾಕ್ರೆ ಗಂಜ ಅರಿವಣ ಏರಾದ್ನ ಕಷ್ಟಗಳ ಅನುವರ ಭಕ್ತಿದವರ ಪಂಡಿತಿನ ಪಂಡವರಿಗೆ ಆ ಹಿರಿಯ ಇರುವೆ ಉಳ್ಳಾಗಲಿ ಕೈಕೊಂಡೆ ಅದು ಎಟ್ಟು ಅರಿವಣ ಉಂಡ ಅವಾಗ ಅರಸನರೇ ಮಾತೆರೆಗಳ ಅರಿವಣ ದಿಂಡ ಈ ಜಾಕೆಟ್ ಪನವುಗೆ ಬಾಯ್ಕೊಂಡು ನನಗೆ ಅತ್ತ ದೇವರಿಗೆಂಚಲ ಉಂಡೆ ಎರ್ಸಂದ ಬಳಿಯಾದ ಆ ಉಳ್ಳಾಗಲ ಸಿರಿಬಡಿಕಲ ಅರಿವಣ ಏರಾಟ ಅವ ಧರ್ಮದೇವಿಗಳ ಅರಿವಣ ಏರಾಟ ತಾನೆ. ಈ ಅಂಡದ ಬಾಯಿನೆಲ್ಲ ಕಟ್ಟುಳಿ ದೊಂಡದ ಬಾಯಿ ನಾಲ್ಕಿದ ಕೋಡಿನ ಏರೆಗಳ ಕಟ್ಟದ ಬಲ್ಲಿ ಆಗಲಿ ಪಣವು ಬೋಡಾದೆ ಈ ಸೇವೆಯನ್ನು ಮಾಡ್ತಾರೆ. ಅವು ಗೊಚ್ಚಿ ಆ ಭಕ್ತಿದ ಕಾಣಿಗೆರೆ ದೇವರ ಭಂಡಾರ ಮಾಡ್ಬೇಕು. ಸಂತರು ಕೂಡಿ ರಾಜ್ಯಸಭೆ ದೇವರನ್ನ ಗಂಧ ಪ್ರಸಾದ ಆತದೆ ದೈವದ ಮಂಜಾಲ್ ನೋಡಿ ಸಂತರು ಕೂಡಿ ರಾಜ್ಯಸಭೆ ಸಮರ್ಕೆ ಮಾಡ್ಕೋ ಸಮರ್ಪಿಕೆ ಮಾಡ್ಕೋ. ಐದು ಮಾತೆಲ್ಲ ಬರ್ತದೆ. ಕೈ ಬದಲಿ ಮಿಗಿಲು ಕೊಡಲಿ ಆಗಲಿ ಮಾತು ಚಾಕರಿ ಚಾಕರಿ ಅರ್ಥ ಶುದ್ಧ ಆಚಾರಣೆ ನೀರಿನ ನೀರು ಉತ್ತೇಜನ ದರಿಯೋ ಎನ್ನ ಕೈ ಕಟ್ತಾರೆ ಬಂದು ಸೇವೆ ಮತ್ತೆ ಮತ್ತೆ ಹೆಚ್ಚು ಕಮ್ಮಿ ಏನ ಮೇಲೆ ಇಪ್ಪ. ಆರೋಗ್ಯ ಭಾಗ್ಯ ಇಚ್ಚಿನ ಮಾತಿನ ದೈವದ ದೇವನ ಚಾಕರಿ ಮಾಡೋದು. ಆ ಚಾಕರಿ ಮಾಡ್ತಾರೆ ಶಕ್ತಿನೇ ಕೊಡ್ತದೆ. ಭಕ್ತಿನ ಮತ್ತೊಂದು ಬಲೆ ಭಕ್ತೊಂದು ಮಂಚಿನ ದೇವರ ಸುತ್ತ ದೈವಗಳು ಒತ್ತೊಂದು ಇಂಚಿನ ಕೈ ಕಟ್ತಾರೆ ಮತ್ತೆ ಚಾಕರಿ ಮಾಡ್ಬಿಡ ಭಾಗ್ಯ. ಪ್ರಸಾದ ಮೂಜಿನ ಗಂಧ ಪ್ರಸಾದ. ಮಾತ ಸಾಲು ಕಟ್ಟುವಂಥದ್ದು ದೇವೇನ ತೀರ್ಥ ಪ್ರಸಾದ ಕಟ್ಟುವುದು ದೇವೇನ ಆ ಅಷ್ಟಬಂಧದ ಪೀಠದ ಪ್ರಸಾದ ಸಿಗ್ತಾರೆ ಮತ್ತೊಂದರೆ ಕೊಳದು ಬೋಡು ಅಂಚನೆ ಈ ದೈವದವಳ ಅಲ್ಲಿ ಪ್ರಸಾದ ಪದ್ಧತಿ ಸೂತ್ರ ಗಿತ್ತು ಎತ್ತೋಡು. ಅವಾಗ ನಿಖಿಲ ಮುಂಡದ ಪಾಂಡ ಅವು ಬಾಜಿದ ಪೋ ಪಿಂಗಾಳದ ಬರ್ಪಕೊಂಡ ಬಾಡದ ಪೋ ಈ ಕುಕ್ಕಿನರ್ಕದ ಪವಿತ್ರವಾಗಿ ಸುಬ್ರಾಯದೇವರ ಹೊರಟು ಒಂದು ನೋಟಿ ಕೊರಟ ವರ್ಷೋರ್ತು ವರ್ಷ ಓರಿ ಆದರೆ ಒರಿಪುನಂತಿರ ಆದರೂ ದಲ ತುಂಡು ಕೊಂಡು ಪರಂಪರೆಗೆ ಹಾಕೊಂಡು ಮಲ್ಪಿಟ್ಟಿನ ಸೇವೆಗೆ ಗೋಪುರಿದಿನ ಕಾರ್ಯಗೂ ನಿಖಿಲ ಕೊಂಡು ಉಡುಪುಗೂ ದೇವೇರ ಸೇವೆಗೆ ಎನ್ನ ಐರಿಕರಿತ ಪಂಚಾಮೃತಗೂ ದಲ ತುಂಡು ಕೊಂಡು ಪರಂಪರೆಗೆ ಸಂಸಾರ ಒಂದು ಈ ಜಾಗದಲ್ಲಿ ಅಧಿಕಾರ ಬೋರ್ದು ಬರ್ತನಾಗ್ತದೆ. ಆ ಯೋಗ ಭಾಗ್ಯ ಬರ್ತದೆ. ಆ ಯೋಗ ಭಾಗ್ಯ ಬಣ್ಣಗ ಶುದ್ಧ ಆಚಾರ ತೀರೋಳ್ಳಿ ದೇವರ ಸನ್ನಿಧಿಗೆ ಬರ್ಪ ಶುದ್ಧ ಆಚಾರ ತೀರೋಣ ಪುಣ್ಯ ಸಂಸಾರ ತೀರೋಣೆ ಆಡಿಗೆ ದೇವೆಲ್ಲ ದೈವರ ಹೊರಗೆ ಬರುವ ಮೇಲ್ಕಡೆ ಕಾರ್ಯ ಕೈಗೊಳ್ಳುವ ಸಂಸಾರ. ಅಷ್ಟರೇ ಒಂಜಿ ಸುಬ್ರಾಯ ದೇವರ ಸನ್ನಿಧಿಗೆ ಒಂಜಿ ಸೇವೆ ಮತ್ತು ನಾಡ ಬೇರೆ ಮತ್ತು ನಾಗ ಬೇರೆ ಬೈಕುಣ ದೈವರ ಕಟ್ಟಿ ಸಂಬಳ ಕಟ್ಟಿದ ಅಸರಣರಿಗೆ ಅಸರಣರಿಗೆ ಅವರಿಗೆ ಶರೀರ ಶಕ್ತಿ ಮಾತ್ರ ಬದುಕಲಿ ಅಂತ ಅತ್ತಿನ ಬರ್ತಾರೆ. ಅಬ್ಬ ಗುಂಡದ ಸೇವೆ ಮಾಡ್ಕೊಳ ಅಸರಣರಿಗೆ ಎನ್ನ ಮನೆ ಮಂಚವಾದ ಸೇವೆ ಮಾಡ್ಕೊಳ ಸೂತ್ರೆ ಆ ಸೂತ್ರೆಲ್ಲ ಮಲ್ಪನಾಗ ಅಗ್ಲಿಗಳಿಗೆ ಆರೋಗ್ಯ ಭಾಗ್ಯ. ಆ ಆರೋಗ್ಯ ಭಾಗ್ಯ ಮಾತ್ರ ಕೈ ಕಟ್ತಾರೆ ಮತ್ತೆ ಸೇವೆ ಮಾಡ್ತಾರೆ ಅಗ್ಲಿ ಶಕ್ತಿ ಬರ್ತದೆ. ಅವಾಗ ದಾನ ಈ ಬಾಲ ಹುಟ್ಟೊಂದು ಬಣ್ಣಗ ನಟ್ಟೊಂದು ಬರ್ತದ ಅದು ಗ್ರಾಚಾರ ದೋಷನ ಅದು ಮಣ್ಣದ ಶಾಪನ ಅದು ದೇವೇನ ದೈವದ ಬಾಧೆನ ಬೇರೆ ಗೋಚಾರ ಬೇರೆಗಳ ಗೋಚಾರ ಕೊರಿಂದಿನ ಪ್ರಸಾದ ಉಂಟು ಬೇರೆ ಕೊಡ್ತೆ ಪ್ರಸಾದ ಪದ್ಧತಿ ಆಂಡ ಈಗ ಮುಟ್ಟ ನಾಲ್ಕು ಪಟ್ಟಿ ನಡಪು ಮುಂದಾದೆ ಅಂತಂದ್ರೆ ಬೇಟೆ ಇರ್ತೀನಿ ಕುಂಚದು ನಿನ್ನ ಸೇವೆ ಮಾಡ್ಕೊಂಡಿದ್ರೆ ಶಕ್ತಿ ಇಟ್ಟಿತ್ತು. ಆ ಸತ್ಯ ಬರಲ್ಲ ಎನ್ನ ಮಂದಿ ದಿಂಜಾಪುರ ಸಾಧ್ಯ ಹೋದ ಹಾಕೋಣ ಎನ್ನ ಕುಟುಂಬ ಸಂಸಾರ ಸಾಕೊಂಡಿರಬಾರ್ದು. ಅದೇ ದೈವ ದೇವರು ಹೋದ ಹಾಕಿಕೊಡ್ರೆ ಮೂಜಿರ ಗಂಧ ಪ್ರಸಾದ ಉಂಟು. ಮೂಜಿರ ಗಂಧ ಪ್ರಸಾದ ಉಂಟು. ಒಂಜಿರ ಗಂಧ ಪ್ರಸಾದ ಒಂಜಿ ಕೊಡಪ್ಪಣ ನೀರಿಗೆ ಕೊಡು. ಸೂರ್ಯ ಉದಯ ಕಲಸಿ ಕಟ್ಟದಲ್ಲಿ ಆ ನೀರನ್ನು ತರಿಕೆ ಮಾಡಿಕೊಡು. ಹೌದು, ಕಲಸ ನೀರು. ಹೌದು, ತರಿಕೆ ಮಾಡಿದ ನೀರು ಕಾಲುಗಟ್ಟಬಹುದು. ನಿಮ್ಮ ಶರೀರದ ಬತ್ತಿನ ಕಟ್ಟ ಪರಿಹಾರ ನಾನು ಮಾಡ್ತೇನೆ. ಈ ರಡ್ಡಿ ಗಂಧನು ಇದಕ್ಕೆ ಗಂಧ ಗಂಧ ಕೂರ್ಸಾಲೆ ಐದು ಐದು ದಿನ ಹೊಂದಿಕೊಂಡೆ ನೀರಿಗೆ ಬರಲಿ ಬಂದಿರಬೇಕು. ನೆನಪು ಒಂದು ರಡ್ಡಿಯ ಗಂಧ ಪ್ರಸಾದನು 5 ದಿನ ಗಂಧకు ಗಂಧ ಕೂರ್ಸೋದು ಬಂದಿಗೆ ತೆತ್ತಳು. ಒಂಜಿರ ಗಂಧ ಪ್ರಸಾದನು ನೀರಿಗೆ ಪಾಡದೆ ದೇವೆಯಲ್ಲ ದೈವಲ್ಲ ಇದು ಹೀಗಾಗಿ ನಮ್ಮ ಸತ್ಯಲ್ಲ ನವರಿಕೆ ಮತ್ತು ತುಳಸಿ ಕಟ್ಟಿದ್ದಾರೆ ಮತ್ತು ಕಾರ್ಯಕ್ರಮ. ಅವು ತಲಸು ಕಲಸು ಆ ಕಲಸು ಇದು ಕಾರ್ಯಕ್ರಮ ಇದ್ದರು ತಾರಿಗೆ ಕಟ್ಟಿದ ಗುಣೆ ನೀರಿಗೆ ಗೊತ್ತಿನ ಕಷ್ಟನು ನನ್ನ ಊರ್ಪಿ ಉಂಗುರ್ಚೋಡು ಬತ್ತಿನ ಗುಲಾಬನ ನೆತ್ತಿ ಮುಡ ಗುಲಾಬನ ನೆತ್ತಿರಿ ಮುಟ್ಟ ಬತ್ತಿನ ಕಷ್ಟ ಊರು ಉಂಗುರ್ಚೋದು ಉರ್ದು ಭೂಮಿಗೆ ಹಾಕ್ತದೆ ದೈವದ ಕೈಗೆ ಮೇಲೆ ಕನಕ ಕೈ ಮದುವೆಯಾಗಿ ಒಂದು ಭಾಗ ಆಡಿ ಗುಂಜಿ ತಿಪ್ಪಟ್ಟಿ ಮಣ್ಣು ಮುಟ್ಟಿದು ಸಮಾಧಾನಕ್ಕೆ ಸಮಾಧಾನಕ್ಕೆ ನಾಳೆ ಸತ್ಯಕ್ಕೆ ಬರ್ಕೊಂಡು ಸತ್ಯಕ್ಕೊಬ್ಬ ನುಡಿಕೋರಿ ನುಡಿಕೋರಿ ಕೇಳಿ ಏನೇ ವಿಕಲೆಗೆ ಸಂಸಾರಕ್ಕೆ ಮಾತ್ರ ನಿಜ ದೇವನ ಮಂತ್ರಾಕ್ಷದ ಪ್ರಸಾದ ಆದ್ರೆ ಉಂಡ ಮಾತ ದೈವದ ದೇವನ ಮಾತು ಸೇವೆ ಆದ ಅವರ ದೊಡ್ಡ ಮಂತ್ರಾಕ್ಷರ. ಈ ಮಂತ್ರಾಕ್ಷರ ತುಂಬ ನಾವು ಗಂಧ ಪ್ರಸಾದ ಕೊಡಿ. ಈಗ ಈಗ ಪತ್ರ ಗಳಿಗೆ ವಿಷಗಳಿಗೆ ಆದಿವ ಮಂತ್ರಗಳಿಗೆ ಆದಿತ್ತು ಆಮೇಲೆ ಈಗ ಕಟ್ಟು ಕೈ ನೀರಿಯ ಎಂಗಳಿಗೆ ಗಂಧನೇ ಈಗ ಅಮೃತಗಳಿಗೆ ಈ ಅಮೃತಗಳಿಗೆ ಕೊರಿಗಿನ ಗಂಧ ಪ್ರಸಾದ ಈಗಲೇ ವಿಷ ಉಂಡ ಅಮೃತ ಉಂಡ ಪಾಪ ಉಂಡ ಕರ್ಮ ಉಂಡ ಧರ್ಮ ಉಂಡ ಅಂದರೆ ಈಗ ಗೋಚಾರ ಈಗಲೇ ಅಪ್ಪದ ಜೋಕುಲು ಈಗಲೇ ಚರ್ಮ ಬಿಸಿನೆಸ್ ಈಗಲೇ ಪಂಜಿದ ಜಲನ ಬೇರಿತ ಮರಣ ಪಂಜಿದ ಜಲನ ಕೂಡ ಬೇರಿತ ಮರಣ ಕಾಪಲ ಎಂದರೆ ಸಂಸಾರ ಮಾತ ಒಂಜಿ ಕೋಪದ ಬಂಗಾರ. ಈ ಆಡಳಿತದ ಬಂಗಾರ ಒಂಜಿ ಕೋಪದ ಬಂಗಾರ ಒಂಜಿ ಜೋಕುಲ ಒಂದು ಜಾತಿ ಬೇತೆ ನೀತಿ ನಿಯಮ ಸಂಸಾರ ಆಡಲಿಕ್ಕೆ ಮತ್ತು ಒಮ್ಮತ್ತರು ಕರೆಗೆ ಸಂತೋಷದ ಬಿರಿ ಈ ಜಾತಿ ಬಳಿ ಒಂದು ಕೊರತೆ ಅವಂದು ಒಂದು ಕೊರತೆ ಅವಂದು ಸಂತೋಷಕ್ಕೆ ಮೂತಿರ ಗಂಧಮಾಲ ಕೈವಶ ಮತ್ತು ಹುಟ್ಟಿರ ಮಾತ್ರ ಅನಂತರ ಹೂಗಟ್ಟಿಗೆ ಕಂಕಣ ಅವು ಪಂಡಿತ ಮಾಡ್ಕೊಂಡು ಮಾಡ್ತಾವ ಅದು ಕೈ ಯುದ್ಧ ಮಾಡ್ತಾವ ಅವ ಮಾಯದ ಕೊಡಿ ಕೈವಶ ಮತ್ತು ಹುಟ್ಟಿ ಮಾಡ್ತಾನೆ ಕೊಂಡ್ರಾಡು ಬರ್ತಾನೆ ಅವಳಿ ಗೊತ್ತದೆಲ್ಲ ಪಾರಾಯ ಐಶ್ವರ ಒಂಜಿ ಮಾತ್ರ ಮಾಡ್ತಾನೆ ಅವರದ್ದು ಸಂಸಾರ ಒಯ್ಯ ಕೈಯ ಉಂಟಾಗಿ ಕೈವಾಸನೆ ತಿಂಡಿ ಇಡಮುಟ್ಟ ಉಂಡೋ ತಪ್ಪು ಅವು ఎక్కువ ಆಡ ನಿಗಿನ ಆಡಳಿತ ಸಂಸಾರದ ಸಂತಾನ ಬಂದ ಉತ್ತರಕ್ಕೆ ಭಯ ಆಡ ಆ ಮೂಜಿನ ಸಂತಾನ ಮೂಜಿನ ಬಳಕಂದ್ರೆ ಪೂರ್ಣ ಸಂಚಾರ ಅವ ನಿಗಳಿಗೆ ಮನಸ್ಸಿಗೆ ಈಗ ಈತ ಕಷ್ಟವತ್ತು ನಾನ ದೈವ ಇಬ್ಬರಿಗೆ ಕಂಕಣೆ ಬಾಡಿ ಕಂಕಣೆ ಬಾರ್ಸಿಗೆ ಮಾನಕನೆ ಕೊಡ್ತೆ ಮೂಜಿ ಮೂಜಿ ಬರ್ತಿಲ್ಲ ಸಂತ ನಿಗಳಿಗೆ ಮಾತ ಸಮಾನ ಹರಿ ಹರಿದು ಒದ್ದಲಪ್ಪದೆ ನಿಮಗೆ ಭಕ್ತ ಪ್ರಹ್ಲಾದ ಹೊಂದಿದ್ದಾರೆ ಬೇರೆ ಹರಿನ ಅವತಾರ ಆಗ್ತದೆ ಮಲಯಾಳ ಮೇಲೆ ಮಹಾವಿಷ್ಣು ಈ ಜಾಗೆ ಭಕ್ತ ಪ್ರಹ್ಲಾದ ಸಾವಿರ ತಂದಿ ಕಂಪುಡಿ ಬಂದು ಭಕ್ತ ಪ್ರಹ್ಲಾದ ಕೈಯಲ್ಲಿ ಆ ಸಾವಿರ ತಂದಿ ಕಂಪುಡಿ ಒಂಜಿ ಕಂಪುಡಿ ಕುಳಿತು ಮತ್ತೆ ಹರಿನ ಅವತಾರ. ಆ ದುಷ್ಟ ಶಕ್ತಿನ ಸಮಾರ ಮತ್ತು ಸಜ್ಜನ ಪರಿವಾರ ಮತ್ತು ಹರಿಗೆ ಭಕ್ತ ಪ್ರಹ್ಲಾದ ಜಯ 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 ಅಂತ ಬರ್ಬೋದಂತ ಅಂಚೆನೆ ನಿಖಿಲ ತಕ್ಕ ಪರಿಹಾರ ಮಕ್ಕಳೇ ದೇವರ ದೇವ ಹರಿ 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 ಬತ್ತಲೆ ಸಿರಿಗಿಂತ ನೆರಿಗೆ ಮುಟ್ಟುದರೆ 15 ನಾಲ್ಕಾಲಿ ಇಲಾಖೆ ಉಂಟು. ಸ್ವಾಮಿ ಚಂದ್ರಮುದಯ ಸೂರ್ಯೋದಯ ಮತ್ತು ದೈವದ ಮತ್ತು ಜನ ಸೇವೆ ಜೀವ ಬಂದಾರೆ ಕೂಡ ಇವಂಡೆ ಕೊಡಿಬಾರ್ದು ಬಲಿಯತ್ತು ಬನ್ನೆ ಬಂದಾರೆ ಒಂಬತ್ತು ಸಂಖ್ಯೆ ಪುಣ್ಯ ಮಾಡ್ತಾರೆ ಮತ್ತು ಬಾಯಿಗಳ ಪುಣ್ಯ ಮಾಡ್ತಾರೆ ಆರೋಗ್ಯ ಸಂಸಾರ ಪುಣ್ಯ ಮಾಡ್ತಾರೆ ಏನು ಕಟ್ಟುಮಟ್ಟ ದುಂಬು ಮುರುಗಾವು ತಿರುಗಾವು ಅರಮನೆಗಾವು ನಿರಾಣಯ ಮಸುಗಾಡು ಬ್ರಹ್ಮತ್ವಗಾಡು ದುಂದು ಬಾರಿಗೆ ಆರೋಗ್ಯ ಸಂಸಾರಗಾಡು ಈ ಕಾಲಕ್ಕೆ ಮೇಲೆ ಕಾಲದ ಕಾಯಿಗೆ ದೊಂಬುಲ ಬಿಜೆಪಿ ಗಾಳಿಲ ರಡ್ಡತ್ತನೆ ಮೂಡಿಗೆ ಬೇರೆ ಬರ್ತವಾಗಲು ಅಮೃತಗಳ ಸಾಧವರಿಗೆ ಏನು ಆಗಿಲ್ಲ. ಪ್ಯಾಕೆಟ್ ಕೊಟ್ಟು ಚಿಲ್ಲಿದ ಬೋದ. Thank ಗ್ರಾಮ ಗ್ರಾಮಸ್ಥರೆಲ್ಲ ಬಾರಿಕೆಲ್ಲ ಈ ಮುನ್ನೂರು ಕೀಳಕ್ಕೆ ದೇವಸ್ಥಾನದ ಬಲಭಾಗದ ದೇವಿಯನ್ನ ಇಡವುದನ್ನ ಇರುವೇರುಲಾಗಲೇ ಭೂಮಿ ತೂಕಂತ ರತ್ನೇಶ್ವರಿ ಅಂಚನೆ ಆ ಪಿಲಿಬುಕ್ಕನ್ನು ಉಂಡು ಮಾತು ಏಲ್ನಾಡ ದೇವರು ಉಂಡು ಮಾತು ಐದು ಗಂಟೆ ಪಂಚಾಮೃತ ದೇವಿ ಸಂಸಾರವು ಅವೇ ಪ್ರಕಾರವಾದ ಅತ್ತೆ ಜಂಗ್ಲ ಮಾತು ಕಟ್ಟಂತಪ್ಪು, ಹಿರಿಯಾಗಲ ಮಾತು ಕಟ್ಟು, ಹಿರಿಯಾಗಲ ಮಾತು ಕಟ್ಟಂತಪ್ಪು, ಬಲ್ಲಾಗಲ ಮಾತು ಕಟ್ಟು ಪ್ರಕಾರವಾದ ಈ ಮಣ್ಣು ಹೇಗೆ ಪಲೆ ಸಮ್ಮಲೆ ಬಿನ್ನೆ ನಂಟೆ ಗ್ರಾಮಸ್ಥರೆ ಗುತ್ತುಬಾರಿಕೆ ಉಂಟಾದ ಕಡತ್ತೆತ್ತ ಬರತ್ತಿತ್ತು ಎಂಗ್ಲ ಪಕ್ಕದ ಭೂಪತ್ತ ಪಕ್ಷಾಂತರ ದಿಂಜವರು ಆಕಾಶೊಳಗಿನ ದೈವನು ಭೂಮಿಗೂ ಮಾಡ್ಬೋದು, ಭೂಮಿಗಿನ ದೈವನು ಮನೆ ಮಂಟಪವನ್ನು ಮಾಡ್ಬೋದು, ಮನೆ ಮಂಟಪವನ್ನು 156 ಒಟ್ಟಾಗ ಬೇರ್ನಾಟಿನ ಅಂಚನೆ ಇಲ್ಲಿ ಬಲಿ ದೇವರಿಗೆ ದೇವರ ಬಲಿ ಉತ್ಸವ ದೇವರು ಇಲ್ಲಿ ಬಲಿಯಂತೆ ಉತ್ಸವ ಅದು ದೇವರಿಗೆ ಕೊಡಿ ಅಂತ ದೇವರಿಗೆ ಬಲಿ ಅಭಿವೃದ್ಧಿ ಬಂದಿದ್ದಾರೆ. ಅಭಿವೃದ್ಧಿ ನಮ್ಮ ಈ ಕೊಟ್ಟರು ಸತ್ಯ ಸರ್ವ ಪಟ್ನಾಧಿಕಾರಿ ಯಾವತ್ತು ವಿಷಯುಕ್ತ ವಿಷ ಕಟ್ಟಬಾರದ ದೇವನ ಬಲಭಾಗದ ಇಲ್ಲಾತಾರೆ. ಅದೇ ರೂಪಗಳು ನೂಲು ಮಾಡಿ ಬ್ರಹ್ಮತ್ವಲ ಗುತ್ತು ಬಾರ್ಕೆಲ ಗ್ರಾಮಸ್ಥೆಲ್ಲ ಏತು ಮಾತ ಈ ಭೂಮಿಗೆ ಇದು ಇಷ್ಟಮಾತ ಅವರೆಲ್ಲ ಎಲ್ಲೇ ಕೆಲಸತ್ತು ಇದು ಮಾಂತ ರಾತ್ರಿ ನಿದ್ರೆ ಇತ್ತು ಪರ್ಯಂತ ಬಡವಿತಿ ಅಂತಿತ್ತು. ಸಂಸಾರನು ಅಕ್ಕೆನು ಉಂಡು ಮಾಡ್ಕೊಂಡು ಬೇಕುಂಟು ಬೇಕಿನ ಸಂಸಾರ 14 ಅವತಾರಲ್ಲ ಒಂದು ರೂಪೋಡು ಚಿತ್ತದಲ್ಲಿ ಪಾಡು. ತನ್ನ ಅಕ್ಕ ಯಾವ ರೀತಿ ತನ್ನ ಜೋಗಿಯನ್ನು ಸಾಂಕುಗಳ ಅದೇ ರೀತಿ ಕೋಪೈ ಗಂಜರ ಪಾರ್ಪೈ ಅರ್ಥದ ಏನನ್ನ ಬಿಟ್ಟರೆ ಸಾಧ್ಯ ಬಂದಿದೆ ನನ್ನ ಬೆಟ್ಟ ಮರಣ ಕಾಲಾಗಿದ್ದ ಬರುವ ದಿನಮಾನ ಮಾತ್ರ ಕೇಳಿದ್ರೆ ಆಣಿದ ಕಾಲುಡು ದೇವನ ಅಷ್ಟವಂದ ಬ್ರಹ್ಮಕಲಶ ಆತಿ ಆ ದಿನಮಾನ ಬಂದರೆ ನಲಿಗೆ ತೂತಿ ಜಂಗಳ ನಲಿಗಡಿಂದ ಬದುಕುವುದು ಅಸಾಧ್ಯ ಹಣ ಗರಡವರ ಅವರ ಮಕ್ಕಳ ಅಮೂರ್ತನು ಬ್ರಹ್ಮತ್ವಗಳ ಹುಟ್ಟುಬಾರಿಕೆಗಳ ಮಾತ ಭಕ್ತರಿಗಳ ಅಮೂರ್ತದ ವಾಕ್ಯ ಸಾವಿರ ಗಂಟ ಮಟ್ಟ ಆದ ಗುರು ಭಕ್ತಿಯ ಪ್ರಾರ್ಥನೆ ಇದು ಪುಟ್ಟ ಸಾವಿರ ಗಂಟ ಮಟ್ಟ ಆದ ಗೊತ್ತಲು ಈ ಕರಡು ಕೊಟ್ಟಿದ್ದ ಸೇವೆ ಸಂಪ್ರೋಷ ಸ್ವೀಕಾರ ಮತ್ತು ಕೂಡ್ತಿ ರಾಜ್ಯ ಸಭೆಗೆ ಅಟ್ಟೇಶ್ ಅಮೂರ್ತದ ಸಾವಿರ ಗಂಟ ಮಟ್ಟ ಆದ ಈ ಕೊಂಡು ಬಳಿಗೆ ಪ್ರತ್ಯೇಸರಿ ಮಾಯ ಒಂದು ಮಾತು ಹೆಚ್ಚಿನ ಭಕ್ತರಿಗೆ ಅಣಿತಾಕಲು ದೇವೇನ ಸ್ವರೂಪ ತಾವು ಪ್ರತ್ಯೇಶ್ವರಿ ಅವನಾನು ರಕ್ತ ಬಿಜಾಸ ಸಂಹಾರ ಮಾಡ್ತಾರೆ ಭೂಮಿಗೆ ನಾರಸ ಆಸದು ಒಂಜಿ ಬಿಂದು ರಕ್ತ ಗುನ್ನಾಳ ಸಾವಿರ ಲಕ್ಷ ಉದ್ದಾಪೇರಿ ಆಣಿ ತಾಕಲು ದೇವೇನ ಸ್ವರೂಪ ತಾವೊಂದು ಪ್ರತ್ಯೇಶ್ವರಿ ಪುತ್ರ ಮಲಯಾಳ ಸೀಮೆ ಪ್ರತ್ಯೇಶ್ವರಿ ತುಳುನಾಡು ಮನ್ನಗ ಲೆಕ್ಕೇಶ್ವರಿ ಆಣಿ ತಾಕಲು ಉಜ್ಜಿಕಟ್ಲೆ ಮನುಷ್ಯನ ಪೇರು ಬಲ ಮಜಿಮಾಲು ಗಂಗೆ ಮಜಿಮಾಲು ಗೌರಿ ಮಜಿಮಾಲು ಗೋಪಕ್ಕೆ ಮಜಿಮಾಲು ಮನುಷ್ಯನ ಪೇರಿನ ಬೇರನ್ನ ಜಮಣ ಬರುಡು ಹೊರ ನಲಿತಿದ್ದು ಹೊರ ತೆಲ್ತಿದ್ದು ಆಣಿ ತಾಕಲು ಮನುಷ್ಯನ ಬ್ರಹ್ಮತ್ವಲ್ಲ ಆಣಿ ತಾಕಲು ಮುಳ್ಳ ಸಣ್ಣ ಸತ್ಯ ಗುಡ್ಡ ಬಗಿಟ್ಟಿದ್ದು ಮನುಷ್ಯನ ಪಿಲ ಅವರ ಗೊತ್ತೀರಿ ಭೂತವರ ನಂಟಂತೀರಿ ಆಣಿ ತಕ್ಕಂಡು ಮಧುವಂಶದ ಬಲಿ ಬೇರೆ ವ್ಯಂಜನಕ್ಕೆ ಸಮನಾದ ಬರ್ತೀರಿ ಆಣಿ ತಕ್ಕಂಡು ಹೊರ ದಪ್ಪನಾಗ ಏಳರಗ ಹೋಯ್ತಾನೆ ಮಗುತ್ತರ ಮುತ್ತೆ ದಪ್ಪನಾಗ ಆಕಾಶದ ಭೂಮಿಗೆ ಭೂಮಿದ್ದು ಆಕಾಶಕ್ಕೆ ರಕ್ಕಸದ ಉರುವಾದ ತೋದುದು ದೊಪ್ಪದ ವಾಕ್ಯ ಒಂದು ಮತ್ತೆ ಪಿಂಗಲದ ಎಡಗಟ್ಟ ಇನಿ ಪಕ್ಷದ ಬಣಿದೊಪ್ಪ ಬೆಲ್ಲದ ದಿಕ್ಕೆಲಿ ಆಣಿದ ಕಾರಣ ತೊಂದು ಒಳ್ಳೆ ಸತ್ತ ಪೂಜೆ ಕಟ್ಟಿದ್ದು ಆಣಿತ ದಬಿತು ಬರ್ತೇನೆ ಮನಸ್ಸು ಡಪ್ಪೇರಿ ಕಾರಣ ಆ ಕಟ್ಟಡ ಗುಡಲು ಬರ್ತೇನೆ ಮಾಣಿಂಗೇಶ್ವರ ದೇವರ ಸನ್ನಿಗೆ ಬತ್ತೆ ಬಡಕೈ ಬಾಕಿಲ ಉಂಜಿನ ನೇಮರಿಗೆ ಇತ್ತು ಬರ್ತೇನೆ ಆರ್ಯ ದಾನು ಬತ್ತೆ ನಾಳು ಗುಡ್ಡೆ ನಿಲ ಬತ್ತೆ ಮಂದಿರ ಗುಡ್ಡೆ ಮೊಯ್ಲಿ ಓಲಿ ಮಂಗಲಡ್ಕ ಗಿರಿಗಿನ ಕುಮಾರಿ ಕುಟ್ಕಾಯ್ದ ಮಣ್ಣಿಟ್ಲ ಇಡಿ ಮೇಲೂರದ್ದು ಬತ್ತೆ ಕುಟ್ಕಾಯ್ದ ತಂತ್ರಿ ಸಂಸಾರನು ಅಗಲ ಇನಿ ಮನೆ ದೇವರಾಯ್ತು ಅನ್ನ ಪುಣ್ಯ ಶಿವಾಯ್ತು ಅಗಲ ಸುತ್ತ ನೆಲವರದ್ದು ಬರ್ತೇನೆ ಅವಗಾಣ ಸುಬ್ರದೇವರಿಗೆ ಬೆಡಿ ಮಟ್ಪಾದಿ ಈ ಮಣ್ಣಗ ಮಣ್ಣಗ ಅಷ್ಟಕ್ಕೆಲ್ಲ ನಾಗದೇವರು ಸುಬ್ರದೇವರು ನನ್ನ ಮತ್ತಂಡೆ ತಿರುಗುಲ್ಲಾಗೆ ನನ್ನ ಮತ್ತುಂಡೆ ಇನಿ ಭೂಮಿ ತಕ್ಕ ದೇವರು ಆ ಬೊಟ್ಟಿ ಜೀವ ಮಾತು ನನ್ನ ಮತ್ತಂಡೆ ದೇವನಾರ ಬರಲೆ ಏಳ್ನಾಡು ದೈವ ಈ ಸೂತ್ರ ಪಟ್ಟದವರ ಬೆರೆಯುತ್ತಿನ ವರಿಮಾನಿ ಗುಳಿಗಳನ್ನು ಮತ್ತೊಂದು ಬರ್ತೇನೆ ಒಳ್ಳು ಬಳಿಗಡೆ ಬ್ರಹ್ಮತ್ವನು ಹುಟ್ಟು ಬಾರಿಕೆಗೆ ಉಡುಪಿ ರಾಜ್ಯಸಭೆ ನಮ್ಮ ಒಂದು ಬತ್ತೆ ಒಳ್ಳು ಬಳಿಗಡೆ ಈ ಕಾರ್ಡ್ ಕೊನೆಯ ಸೇವೆ ಈಗ ಸೊನ್ನರೆ ಅನೇಕ ಸಂಸಾರ ಕೊನೆಯ ಸೇವೆ ಇದು ಗೊತ್ತಾದ ಸೇವೆನ ಭಕ್ತಿ ಸೇವೆನ ಆಲಾಗಿನ ಸೇವೆನ ವಾರಿಕದ ಸೇವೆಗೆ ಅಣ್ಣ ಆ ಕಾಲಾದಿದ ಪರ್ವನೂ ಸತ್ತು ಸ್ವೀಕಾರ ಮಾಡ್ಕೊಳ್ಳಪ್ಪೆ ವರ್ಷ ಭದ್ರ ತಿಂಗಳು ದೇವೇನ ಒಂದು ನೈವೇದ್ಯ ಅರ್ಪಣೆಗಳ ಆಗ ಒಂಜಿ ಪೂಜನೆಗಳ ಒಂದು ಆಳ ಒಂಜಿ ಸುಂದು ಕರತೆ ಕಾತನ ಬಲ ಏಳು ಸುಬ್ರಾಜನ ಮಣ್ಣಗೆ ಏನು ಭಕ್ತಿಯಲ್ಲಿ ಬರ್ತಾರೆ ಕಷ್ಟಗಳು ಬರ್ತಾರೆ ಆ ಕಷ್ಟವನ್ನು ದೇವೇನ ದೇವರ ಒಪ್ಪಾದ ಪಾದ ಕಷ್ಟವನ್ನು ಪರಿಹಾರ ಬಲೆ ದಿನ ದಿನ ನಿನಗೆ ಜಾತಿ ಬೇರು ಜಾತಿ ಸುಬ್ರ ದೇವರನ್ನ ಪತ್ತು ಗುಜರಪಡೆ ಪಾದ ಬಲೆ ಭಕ್ತಿ ಇಲ್ಲ ಮತ್ತೆ ಆ ಭಕ್ತಿ ಇಲ್ಲ ಶಕ್ತಿ ಇಲ್ಲ ಗಿಡ ಹುಕ್ಕಿನ ಸುಬ್ರ ಕೇಸರಿ ವರ್ಣಚಿತ್ರ ವಾಕ್ಯ ಆಕಾಶ ಗಾಳಿ ಅಂತೆ ದೂಲವಂತೆ ಕರ್ಕಾಲ ಪಾದ ಹುಕ್ಕಿನ ಸುಬ್ರ ಕೇಸರಿ ಉಳ್ಳಾದ ಅಣ್ಣ ಕಷ್ಟ ನಿತ್ಯ ನಿಧಾನ ಮಾಡ್ಕೊಂಡು ನಾನು ಗಡಿಪನಾಥ ಮಣ್ಣುలను ಗಡಿಪನಾಥ ನುಡಿಲ್ಲ ಅಪ್ಪ ನಾನು ಸತ್ತಲು ವಿಚಾರ ಇತ್ತಿಲ್ಲ ಭಂಡಾರ ಹಿಡಿದು ನಿಗಲಿ ಬರ್ತ ಚಿತ್ರ ನೆಗಲಿ ಕಟ್ಟಡ ಮಂಜ ಅಲ್ಲ ಬಡಿ ಇದು ಕೊರೋನಾಂಡ ಆವರ ಕೈಕೊಂಡು ನೆಗಲಿ ಮತ್ತೆ ಪೂರದ ಗಟ್ಟೆ ಹೊಸ ರೋಡ್ ನಟ್ಟು ಬರುತ್ತೆ ನಿಗೆ ಪೂರದ ಗಟ್ಟೆ ಐನಿಗಿದ್ದ ಪಂಚಾಮೃತ ದೇವರಿದ್ದ ಪಂಚಾಮೃತ ಭಂಡಾರ ಹಾಗಾಗಿ ಸಂತೋಷ. ಮತ್ತೆ ಸುಂದರ ಅಡಲ್ ಸಂಸಾರ. ವರ್ಷ 50 ತಿಂಗಳು ರೆಡಿ ಇಲ್ಲಿ ಕಾಲಾಜಿ ಸೇವೆ ನನಗ ಈಗ ಮೂಜಿ ಮತ್ತು ಒಣಸು ಬರುವ ದೇವರಿಗೆ ನಿಮಿತ್ತ ನೈವೇದ್ಯ ಅರ್ಪಣ ದೈವಳಿಗೆ ಆಗ್ತದೆ ಬೇರು ಗುಡ್ಡ ಈಗ ವರ್ಷ ಕಾಲ ಆಗಿ ಬರೋ ದೇವರಿಗೆ ಪಂಚಾಮೃತ ಗಂಡ ಲಕ್ಷ್ಮಿ ಬರ್ತಾರೆ ಅಸಲರಿಗೆ ಲಿಂಗಾಸನ ಹೋಗ್ತಾರೆ ಅವ ಗಾಂಡ ಏನೇ ದೇವೇಂದ್ರ ಸರಡು ದೇವೇಂದ್ರ ಪಂಚಾಮೃತ ಅವ ಸೂತ್ರನ ಕಟ್ಟೇನೆ ಅಸರಿಗೆ ಆವೈತಿಗೆ ಮಾಡ್ತಾರೆ ಅಪ್ಪೆ ಅವ ಗಾಂಡ ನಿನ್ನ ಅಸರ ಅವತ್ತಿലുಂಡು ದೇವೇಂದ್ರ ಪಂಚಾಮೃತ ಅವ ದೇವೇಂದ್ರ ಸರಡು ನಿಂದೆ ಆವೇತಿ ಗೆಟ್ಟದಾಗ ಅಂಡದ ಮೇಲೆ ಗುಂಡದ ಮೇಲೆ ಬರ್ತಾರೆ ಸಾಪನ ಪತ್ನಿ ಇಲ್ಲಿ ನಿನ್ನ ಕೂಡಿಸ್ಲಿಲ್ಲ ಧರ್ಮ ಬದಲಾದ ಗೊತ್ತಿಲ್ಲ ಧರ್ಮ ಬದಲಾದ ದೇವಿ ರಾಜಕೀಯ ಬರಿ ಬರ್ಪಾದು ಆನೆಗಾತ್ರ ಸೇವೆ ಬರ್ಪಾದು ದೇವಳಿಗಾತ್ರ ಸೇವೆನಗ ಉಳಿದ ರಾಜ್ಯದ ಧರ್ಮ ಅತಿ ದೇವನ ಸೇವೆ ಏತು ದೇವನ ಸೇವೆ ಅನ್ನಲ್ಲ ದೈವದ ಸೇವೆ ಏತು ಮನ ದೇವದ ಸೇವೆ ಅನ್ನಗ ಧರ್ಮ ಕೊಡಲಾನ ಮಾತ್ರ ಬರಲ ಇಲ್ಲ ಅತಿ ಅವು ಅನ್ನಪೂರ್ಣ ಸೇವೆ ಸಮಾನ ಇಲ್ಲ ಅವ ಕೊಲ್ಲು ಬರೀ ಆ ಧರ್ಮವನ್ನು ಬಿಟ್ಟಾರೆ ಇಲ್ಲಿ ಮಾಣಿಕೇಶ್ವರ ಧರ್ಮ ಜನ ಮಂಜುನಾಥ ದೇವರ ಧರ್ಮ ಮುಖ್ಯ ಸುಬ್ರಹ್ಮಣ್ಯ ಧರ್ಮ ಮುಖ್ಯಕ್ಕೆ ಸುಬ್ರಹ್ಮಣ್ಯ ಅವನ ಧರ್ಮ ಬಿಟ್ಟಾರೆ ಆ ಧರ್ಮ ಕರ್ಮ ಬರೆಯದವರಲ್ಲಿ ಆ ಧರ್ಮವನ್ನು ದಿನ ದಿನ ಹೆಚ್ಚಿನ ಈ ಕಾಲದ ಪುಣ್ಯ ದೇಗದ ಪಂಚಾಮೃತ ಆ ಲಕ್ಷ್ಮೀ ಸಿಂಗಾಗೋಷಣೆ ಮಾಡಲಿ ಈ ಕಾಲದ ಪುಣ್ಯ ದೇಗದ ಪಂಚಾಮೃತ ಸಂತೋಷ ಇದೆ. ದೇವರ ಪಂಚಾಮೃತ ಐಗಿಂತ ಪಂಚಾಮೃತ ಪಂಚಾಮೃತ ರಾಮಸ್ಥರ ಕೊಟ್ಟ ಗೋಚಾರಂಜಿ ಅವಧಾನ ಇಲ್ಲಿ ಕ್ರೀಡೆ ವಾರಿಕೆ ಆಡಳಿತ ಸಂಸ್ಥಾನ ಸಭೆಯಲ್ಲ ಉಂಟಾದ ಈ ಕಾರಣ ಪಂಚಾಮೃತ ಉಳಿದ ಸಬದಿಕೆ ಮತ್ತು ಸೇರಿ ಅನುಕೂಲ ದೇವೇಂದ್ರ ಪಂಚಾಮೃತ ಸಂತೋಷ. ಅವಶಾಲಿಗೆ ಕೊಡು ಅಮ್ಮುಗಳಿಗೆ ಆಡಳಿತ ಪಂಚಾಯತ್ ಗೊತ್ತ ಉಡೆ ಬರ್ತನ ಸಲ ಬಡಕೆ ಬರ್ತ ಧರ್ಮಲ ಅಣ್ಣ ಕೊಮ್ಮರ ಕಾಣಲ್ಲ ಸುಬ್ರಹ್ಮಣ್ಯ ಗೆಂತ ದೀಪಗುಲ ಉಗಲ ನಂಜಿ ಬೇರನೆ ಉಗಲ ಉಗಲ ನಾಲ ಕಡೆ ಬರದ ಕಡೆ ಒಳ್ಳೆ ಕಾತದ ಬಲ ಮಂಟಾನ ಭಕ್ತಿ ಭಕ್ತಿನ ಶಕ್ತಿ ಉಟ್ಕೊಂಡು ಒಳ್ಳು ಬಲಿಗಡೆ ಅಪ್ರಕೇಶ್ವರಿ ಅಡ್ಡ ಸಂತಾನ ನಡು ನಿತ್ಯಕಾರಿ ಜಯ ಮಾತ ಗೊತ್ತು ಗುಲೆ ಬಾಗಿಗ ಬಲವಸ್ಸು ಬರ್ಪ ವಿಘ್ನ ಮತ್ತು ಭಯ ಮತ್ತು ಗೊತ್ತು ಸುಖದ ಪಾಲ ದತ್ತತ್ತು ಉಣ್ಣ ಸಂತಾನ ಮತ್ತು ಉಳ್ಳೇರೆ ಅಣೆತ್ತ ಬುದ್ಧಿ ಕರೆ ಮನೆ ಕಾರಣ ಕಾಣುವುದಿಲ್ಲ ಏಳು ಶಿಶುಪಾಲ ಮತ್ತು ಒದಗಲಿಲ್ಲ ಶಿಶುಪಾಲ ಒದಗಾಡ್ಕೊಲ್ಲ ಅಂಕನ ಬಗ್ಗೆ ಏಳು ಕುದಿದ ಅಂಕನ ಮತ್ತು ಒದಗಾಡ್ಕೊಲ್ಲ ಏಳು ವಿದ್ಯಾಭ್ಯಾಸಗಳಿಗೆ ಉದ್ಯೋಗ ಮತ್ತು ಒದಗಾಡ್ಕೊಲ್ಲ ಒಳ್ಳು ಒಳಗಡೆ ಸುಗ್ರದೇನ ಮಣ್ಣಿಗೆ ಏನು ಭಕ್ತಿಯನ್ನು ಬರ್ಬೇಡ ಅವನ ಕಷ್ಟ ಮಾತ್ರ ಮರೆಯಲ್ಲ ಅಂದ್ಕೊಳ್ಳ ಭಕ್ತಿ ನಿನ್ನ ಭಕ್ತಿಯ ಶಕ್ತಿ ಕೊಡ್ಬೇ ಸೀಮೆ ಸೀಮೆಯವಲ್ಲ ಗ್ರಾಮಣ ಗ್ರಾಮದೇವಲ್ಲ ಗ್ರಾಮದೇವಲ್ಲ ಸುಬ್ರಯವರೇ ಅಲ್ಲ ಸರ್ವಮಾಯಿಗಳ ಒಪ್ಪ ತಪ್ಪಾದು ನಿಗಳ ನೆರವೇರಿಕೆ ಕೋಡಿ ಒಂದಾದು ಈ ಕಾಲಡು ಕಟ್ಟತಕ್ಕ ಮುಂಜಾಲೆ ಮಡಿ ರುಮಾಕ್ಷತೆ ವರಿ ಪರಿಗಣಿತ ಪತ್ತಿರ ಅವೇ ಪತ್ತರು ಮುಂಡೋಡಿ ಬಂದು ಗಂಧ ಹೊಡಪಾದು ಮುಖ್ಯ ಸುಬಲೇಳು ಅಪ್ರತ್ಯೇಷ ಸೀಟ್ ಈ ಸಮಾಜಕ್ಕೆ ಗಂಡ ನನ್ನ ಸತ್ಯ ಬರ್ತನವಿಲ್ಲಿ ದೈವ ನಾಳೆ ಬಲ್ಲೆ ಬರ್ತನವಿಲ್ಲಿ ಅವ ಗಂಡ ಅಪ್ಪ ಜೂಮಾರಿ ಬರ್ತನಾಳು ಜೂಮಾರಿ ಗಂಡ ಈ ಕೊಲ್ಲು ಬಳಿಗಡೆ ಗುರಿಮಾನಿ ಗುಡಿಗೆ ಬರ್ಪಣವಿಲ್ಲಿ ಸತ್ಯ ತಪ್ಪ ನೋಡಿಕೊಳ್ಳಿ ನುಡಿ ಪ್ರಕಾರ ಕೇನಾಡ್ತರಿ ಈ ಸಮುದಾಯಕ್ಕೆ ಸಮುದಾಯಕ್ಕೆ ದೇವರನ್ನ ವ್ರತಪಟ್ಟ ಮೂರ್ತ ಬತ್ತಲು ಸರ್ವಮಾಯಿಕ ವ್ರತಪಟ್ಟ ಮೂರ್ತ ಬತ್ತಲು ಮೂರ್ತಿಗೆ ತೀರ್ಥ ತೀರ್ಥಗೆ ಐರೋಡನಲ್ಲಿ ಐರೋಡ ಮೇಲೆ ಗಂಗಮೈತ ಬದಲಾಗಿದ್ದ ಹಿಂಡಿ ಹಿಂಡಿದ ಬಲಿಗೆ ಕಾಲಾವಧಿ ಮುಕ್ತವಾದ ಸೇವೆ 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 ಹಾಗೆ 7 ದಿನ ಕತ್ತಿಗೆಗೆ ಬಾಡಿಗೆ ಬೊಮ್ಮೆಯನ್ನಾಗಿದ್ದು ಸೂರ್ಯ ಬಣ್ಣವನ್ನು ದೇವರ ಸೇವೆ ಸಂಘ ಬರ್ತದೆ. ಚಂದ್ರವನ್ನು ದೇವರನ್ನ ಅರ್ಥ ಬಂದದ್ದು ರಾಜೇಂದ್ರ ಬಾರಿಗಾಪಂಜಿನ ಉತ್ಸವದ ಬರಿಯಾದು ದರ್ಶನದ ಬರಿಯಾದು ಪಕ್ಕಾಳಿಗಾಡಿಗಳ ಲಿಂಗಮಂಡಲ ಒಮ್ಮೆದಾಯ ಕೈಗೊಂಡ ದೇವರ ಸೇವೆ ಮೂಲಾಗರ ಸೇವೆ ಸಂಘ ಬರ್ತದೆ. ದೇವಾಲಯಕ್ಕೆ ಸಂಘ ಬರ್ತದೆ. ಅಪ್ಪ ರಕ್ಷಿತ ಸಂಘ ಬರ್ತದೆ. ಆತ ನಾನು ಈ ಕಾಲಕ್ಕೆ ಬಿಜೆಪಿ ಗಾಡಿಯ ರಕ್ತದ ಬೂಟಿನ ತಕ್ಕಂತೆ ದೇವಿನ ಭಕ್ತ ಮಗಳು ಅಮೃತಗಳ ಬಟ್ ಇವು ಅಲ್ಲಿ ಪೂರ ಮುಗಿತಿದೆ ಉಂಟು ಉಂಟು ಹಾಲೆಂದು ಪಾಲೆ ಬಪ್ಪದವನ ಸುಮಾರು ಏ ಉಪ್ಪುಗುಲ ಕೋಟಿ ಪಾಲೆ. ಬಡ್ದು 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 ಚಿತ್ತುಳಿ ಚಿತ್ತು ಚಿತ್ತುಳಿ ಹಾಂ. ಐದು ಗೊತ್ತು ಎನ್ನ ಉಂಟು? ಸ್ವಾಮಿ ಸ್ವಾಮಿ ಈ ಕುಕ್ಕಿನ ಸುಬ್ರದೇವರ ನಡವೇಡು ಪೂರ ಹಿರಿಯ ಮಾತು ಕೀರ್ತಿ ಅಗಲ ಕಿರಿಯ ನಡಿ ಮಾತ್ರ ಜೋಡ ಧರ್ಮಕ್ಕೆ ತಪ್ಪು ತಪ್ಪು ಕೊಟ್ಟು ಒಪ್ಪ ಅಂತದ್ದು ಕಟ್ಟಾಯ ಕಣ್ಣಿನ ಗಣ ಗಣ ಅಂತದ್ದು ಗಗ್ಗ ಐದು ಗಂಟೆ ಅಂತ ಕೈಕೊಂಡು ಈ ಕುಟುಂಬ ಒಪ್ಪಿನ ದುರ್ತೇತಿನ ದೂರ ಬಂದು ಧರ್ಮನ ರಕ್ಷಣೆ ಮಾಡ್ಕೊಂಡು. ಸ್ವಾಮಿ ಸತ್ತರೇನಿ ಪರ ವೈತರನ ಮಣ್ಣು ಸೀಮಟ ಮಲ್ಲ ಮಾಲಿಂಗೇಶ್ವರ ದೇವೇರಿ ಹುಟ್ಟಿನ ಮನ್ನರು ಬಜ್ಜಿ ಮತ್ತೆ ಭಜ ಮನ್ನರು ಹೇಳಿದ್ರೆ ವೀರಕಂಠ ಜಿಗ್ಗನ್ನಕ್ಕೆ ಬಿಚ್ಚಿ ಸ್ವಾಮಿ ಸತ್ತೇನೆ ಯಾವ ಕಾಲ ಮಣ್ಣು ಯಾವ ಕಾಲ ಶಕ್ತಿ ಮಲ್ಲ ಬಗ್ಗೆ ಕುಂಚೋಡು ಎಲ್ಲಿಯವಳಿ ಸರಸ್ವತಿ ಗೆದ್ದಿದ್ದಾರೆ ಮುಖ್ಯವಾದ ಸುಬ್ರಹ್ಮಣ್ಯ ನೆಲೆಯಲ್ಲಿ ಅಂಗೈರದ ಮಾಲ ಜಾಗೆಟ್ ಅವಂಜಿ ಕಾಲ ಕರೆದು ವರ್ಷಾದಿ ಕೊಂಡು ಕಾಲದ ಬರ್ತದೆ ಕಾಲದ ಬಂದು ವರ್ಷಾದಿ ಬಂದಾಗ ದುಂಬಾಪುರ ಸೇವೆ ದೇವರ ಸೇವೆ ಪಡ್ಪಾದು ದರ್ಶನ ಬಳಿ ಆದು ದೇವರ ಗಣಪತಿ ಉತ್ಸವ ಪಟ್ಟಣಗಾಣಿಗೆ ಆತು ಐನ ವಿರೋಧಿ ದುಂಬಾಪುರ ಸೇವೆ ತಿರು ಮುಲ್ಲಾಕನ ಕಿಲಮಣ ಚಪಡ ಆದು ಮೂಡಪಟ್ಟೆ ಕೊಡಿಬಾರದು ಬೆಳಗಿದ ಬಲ್ಲೇಮ ನತ್ತ ಸೆಕೊಳ್ಬೇಕರಾವಾದು ದುಂಬಾಪುರ ಸೇವೆ ಶ್ರೀಮುಡ ಉಳ್ಳಾಗಲ ಶ್ರೀಮುಡ ತುಂಬ ಆದು ಐನ ವಿರೋಧಿ ಎಲ್ಲಾದೇ ನಡಪಾದು ನತ್ತೆ ಸೇರಿದ ಏನಪ್ಪಾದು ದೈವ ಪರಮತ್ಮನೆ ಮಂಜುರುಳಿ ಮಂಜುರಿ ಬದ ಸತ್ಯ ಅಣ್ಣಂಗಿನ ಬೋಡು ಪಾರಂಗಿದ ಬೋಡು ಓಮನದ ಬೋಡು ಕುಕ್ಕಳದ ಬೋಡು ಕುಡುಮಾದ ಬೋಡು ಏನುಕು ಸತ್ಯ ದೇವರೇರಿಕೆಯನ್ನ ಮಂಜುನಾಥ ಸ್ವಾಮಿ ದೇವರಿಗೆ ಬರೆದ ಬುದ್ಧ ಬರ್ತದೆ ಹಲವಾರು ಕಡೆಟ್ಟು ಕೆಲವಾರು ಕುಂಚ ನಿರ್ಮಾಣ ಬಂದದ್ದು ಮಾಲಿಂಗೇಶ್ವರ ದೇವರು ಭೇಟಿ ಕೊರೊಂದು ಅಂಗನದೇವ ಬರ್ಬೋದು ಮತ್ತೆ ಉಕ್ಕಿನ ಸುಬ್ರಹ್ಮಣ್ಯ ದೇವರು ಆಳನ ಸದಸ್ಯ ದೇವರು ಮೃತ್ಯುಂಜಯೇಶ್ವರ ದೇವರು ವಿಷ್ಣುಮೂರ್ತಿ ದೇವರಿಗೆ ಭೇಟಿ ಕೊರೊಂದು ಉಕ್ಕಿನ ನನ್ನಡು ಮಲ್ಲ ಮಂಜಿ ಕುಂಚೋಡು ಎಲ್ಲಿ ಸರ್ಪದ ಕಣ್ಣಿಂದ ಲೆಕ್ಕ ಏನಿಗೆ ಮನ್ನಲಾಗ ನಿನ್ನ ಕಣ್ಣಿಜಿ ಕೇಳಕ್ಕೆ ಬೀಚಿ ಬೆಟ್ಟಳ ಕಲಿಗೇಡು ಬೆಟ್ಟಳ ಮೂರ್ತಳು ಚಂದನ ಕಂತಡು ಚಂದ್ರದೇವರಲ್ಲ ಸೂರ್ಯದೇವರಲ್ಲ ಒಟ್ಟಾಮ ಸಹ ಸಂದರ್ಭದ ಕಾಡು ಕತ್ತಲಾದು ಊರು ಬೋಪಾಪಣ ಸರ ಸಂದರ್ಭಡು ದಯ್ಯವರ್ಣ ಆರವರ್ಲೈ ಪರಮತ್ಮನೆ ಮಂಜುರುಳಿ ಮಂಜುರೆ ಪರಮಾತ್ಮ ಉದಳೆ ಪೋದನ ದಯ್ಯವರ್ಣ ಆರವರ್ಲಾಗು ಮೂರ್ತ ಗಳಿಗೇಡು ಆರು ಬೆಚ್ಚರಿಗೆ ಬಂದಂತೆ ಬೆಚ್ಚರಿಗೆ ಬಂದಂತೆ ಬೆಚ್ಚರಿಗೆ ಬಂದಂತೆ. ಆಯ್ತಾ ಸರಿ. ಅಧಿಕಾರಿ ಕೊಟ್ಟರು ಸಂತೋಷ ಕೈಗಾರ ನಾವು. ಒಂದು ರಾಜ್ಯ ಗುಡಿ ಕಲತೆ ಸೂರ್ಯ ಚಂದ್ರ ಕಂತದ್ದು ಸೂರ್ಯದು ಪರಪಂಚಿನ ಸ್ವಾಮಿ ರಾಮಾಯಣ ಲೋಪದೋಷಕ್ಕೆ ಮಾಯ ತಿದ್ದುಪಡಿ ಮಾಡಿದ್ದು ಏರ್ನಂತಿನ ಸಿರಿಮುಡಿಸಿ ಮುಖಮೂರ್ತಿ ಒಪ್ಪಿಸ ಮುಗ ಒಪ್ಪಿಸ ನಡೆಗೆ ಈ ಜಾಗೆಗೆ ಕೊರ್ಲುಕ ನೇಮ ಕೈ ಕೊತ್ತು ಬರ್ಪಂಚಿನ ಪದಾಳ ತಿಂಗಳು ಕಾಯ್ಪಿದ್ದವು ಬಿಸಿಗಾಲಿಗೆ ಹಂತಾರೆ ಬರಂದು ರಕ್ಷಣೆ ಅಂತ. ಪುಣ್ಯ ಪತ್ತಪೇಟೆ ಕಟ್ಟು ಕೈ ದೊಡ್ಡ ಪತ್ತಪೇಟೆ ಒಂದಾನ ಸ್ವಾಮಿ. ಈ ಕೇಂದ್ರದಿಂದ ಮಾತ್ರ ಸರ್ವಕ್ಕೆ ತಪ್ಪಿತ್ತು ತಪ್ಪು ಒಪ್ಪುವಂತೊಂದು ಮೊನೆ ಮುಖದಲ್ಲಿ ಎದ್ದು ನಮಗೆ ಸರ್ವರಿಗಳ ರಕ್ಷಣೆ ಮಾಡುವ ಆ ವರ್ಣಾಳ. ನಾಗಮನ ಕಂಡ ಗೊಂಜಿ ಭೂಕಾರ್ಯ ಬಟ್ಟಮನೆ ಧೈರ್ಯ ಮನಸ್ಸನ್ನ ಗುತ್ತುವರಿಗೆ ಕೈಸೆ ದುಲ್ಲೇರ ಸಮುದಾಯಕ್ಕೆ ಬುದ್ಧಿ ಸಮುದಾಯಕ್ಕೆ ಎಲ್ಲರೂ ಸೇರಿ ಎಲ್ಲರೂ ಅತ್ತ ಅವಾಗ ಎಲ್ಲರೂ ಅತ್ತ ಅವಾಗ ಒಂಜಿ ಬಿಟ್ಟು ನಾಲ್ಕು ಬಿಟ್ಟು ಬಿಟ್ಟು ಸಮುದಾಯಕ್ಕೆ ಏಂಡ ದೇವ ಗುತ್ತು ನೆತ್ತಿಗೆ ಗೋಡೆ ಬರ್ತಾರೆ ಪತ್ರ ಪಜೋಡು ಒಂಜೆ ಪಜೋಡು ನೆರೆದ ಸೇವೆ ಒಂಜಿ ಗುತ್ತು ನಾಲ್ಕು ಗುತ್ತು ಐದು ಗುತ್ತು 14 ಗುತ್ತು ಬರಿಗೆ ಒಂದು ಪೀಡ ಅತ್ತ ಅಪ್ಪ ಗುತ್ತು ಸಮುದಾಯಕ್ಕೆ ಅತ್ತ ಅವ ಪರಬೈತಲ್ಲ ಅವಳು ಜೋಲಬಾರಿಗೆ ಸ್ವಾಮಿ ಸತ್ಯನೇ ಜೋಲಬಾರಿಗೆ ಇಲ್ಲ ದೈವರಿಗೆ ಬಂದ ನೇಮದಲ್ಲಿ ಒಂದು ಸಂಸಾರ ಅತ್ತ ಧರ್ಮ ಒಂದು ಸಂಸಾರ ಉಜ್ಕೊಂಡ ಬೇರೆ ಒಂದು ಸಂಸಾರ ಜೋಲಬಾರಿಗೆ ಹೌದಾ ಸಮುದಾಯಕ್ಕೆ ಅಂತ ಅವಾಗ ಸ್ವಾಮಿ ಸತ್ಯನ ಪರಮೈತ್ರವನ್ನು ಶ್ರೇಷ್ಠ ಆದಿಸ್ಥಾನ ಪುಣ್ಯದ ಭೂಮಿ ಧರ್ಮದ ಮಣ್ಣು ಅನಾದಿಗಳದ ಗಟ್ಟ ಪೂರ್ವಕಾಲದ ಪದ್ಧತಿ ಯಾವ ಕಾಲದ ಮಣ್ಣ ಯಾವ ಶಕ್ತಿ ಯಾವ ಶತಮಾನ ಕಾಲಡು ಇನ್ನೊಂದು ಮಣ್ಣು ನೆಲೆ ಆಯ್ತು ತುಯ್ನ ಕಣ್ಣಿಜ್ಜಿ ಕೆಂಡಕ್ಕಿ ಬಿಜ್ಜಿ ಹಿರಿಯಾಕಲ ಒಂಬತ್ತು ಬರ್ತೀರಿ ಈ ಮಣ್ಣು ಬಂದ್ಬಿಡು ಏನಿಗಾತ್ರಿ ಏನು ಕೂದು ತುಯ್ನ ಕಣ್ಣಿಜ್ಜಿ ಕೆಂಡಕ್ಕಿ ಬಿಜ್ಜಿ ಅಪ್ಪ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವರ ಸಣ ಬೇರೆ ಬೇತತ್ತು ಕುಕ್ಕಿ ನಡೆದ ಮಣ್ಣ ಬೇತತ್ತು ಏನಿಗೆ ಮಣ್ಣು ಜಿಲ್ಲೆ ಒಂಜಿ ಮುಂಚೋಡು ಮಲ್ಲವಜಿ ಸರ್ಪದಿಗೆ ಗಜಪಾಡಿದ್ದ ಸ್ವಾಮಿ ದೇತ ಭೂಮಿಗಳ ಮಣ್ಣುಗಳ ದೇವರ ಏರಿಯಾ ಅಂದು ಅವಾಗ ಸ್ವಾಮಿ ಸಂತನೆ ಒಂಜಿ ಕಾಲದ ದುಂಬು ಅಜ್ಜನ ಹೆಸರು ಜೀರ್ಣೋದ್ಧಾರ ಪ್ರತಿಷ್ಠೆ ಬ್ರಹ್ಮಕಲಶ ಬಾರ್ದು ಎಂಗಲೆ ಕಾಲ ಕಾಲ ಸೇವೆ ತೈ ಮಣ್ಣಡು ದೇವೇರ ಉತ್ಸವ ದೈವನ ಸೇವೆ ದೈವಲ ಒಂಜಿಕೊಂಡ ಬೇರುಕೊರಡು ಧರ್ಮದ ನುಡಿಗೆನಡು ಎಕಲಪುರ್ಲು ಮ್ಯಾಗೂಡು ಮ್ಯಾದಪುರ್ಲು ಎಕಲೂಡು ಕನ್ನಡ ಪಾಪೋದು ದತ್ತವಿಕರ ವಾದು ಇರ್ಲುಕ ನಿದ್ರೆ ಪುರ್ತು ಬಗೆಂದ ಬಡಬುರ್ತು ಒಂಜಿಕೊಂಡ ನೆತ್ತೆನ ಹರಕೊಂಡ ಮತ್ತು ಕೊರ್ಪ ಸೇವೆ ಎಂದು ಪತ್ತಪ್ಪ ಜೋಕಣ ಮುಂಜಂ ಜೋಗ ಆನತ್ತರೆ ಮತ್ತನ ಪೊನ್ನನರಿಗೆ ಮುಟ್ಟ ಕೊರ್ಪಂಜ ಸೇವೆ ತಂದು ಅಪ್ಪ ಗುತ್ತುಬಾರಿಕೆಲ್ಲ ಉಂಟಾದು ದೋಲಬಾರಿಕೆಲ್ಲ ಉಂಟಾದು ಅರಜಾತಿ ಪರಜಾತಿ ಬಿನ್ನೇರು ನಂಟೇರು ಹದ್ವೇರು ಹೊದ್ವೇರು ಮಹಾಂತ ಗ್ರಾಮಸ್ಥರು ಉಂಟಾದು ಆಪರೇಷನ್ ಸೇವೆ ಎಂದು ಅವಾಗ ಆನ ಸಂಸಾರ ಮತ್ತು ಪೊಣ್ಣ ಸಂಸಾರ ಇರ್ಲದ ನಿದ್ರೆ ಬಿಡ್ತು ಬಗೆಯಲ್ಲ ಬಡ ಬಿಡ್ತು ಅಂಗನ ಅಡಿಪುಣ ಭವನ ಮುಡಿಪುಣ ಮಂತ್ರ ಮರ್ಮ ದೈವದಿನ ಸೇವೆ ಕೊಂಡ ಬೇರುಗೋಡು ದೈವನ ಜಿಡೆ ಕೊಂಜಿಕೊಂಡ ಬೇರು ಮೈ ಜಿಡೆದ ನೆರೆದು ಓಡುವ ಮಾತು ಕೊರ್ಪಣ ಸೇವೆ ತುಂಬಾಪನ ಸೇವೆ ದರ್ಶನ ಬಳಿಯಾದ ದೇವರ ಬಟ್ಟಲ ಕಡೆಗೆ ಮಾತ ಅದು ಪತ್ತನಾಟ ಧರ್ಮ ಮಂತ ಪಟ್ಟಾದ ಕಟ್ಟ ಪೂಜೆ ಅದು ಐನ ಬಿರೋಟೆ ಸಿರುಮಡಿ ಉಳ್ಳಾಕೆ ಸಿರುಮಡಿ ತುಂಬಾದು ಐನ ಬಿರೋಟೆ ಏಳನ ಸೇರಳಪ್ಪ ರತೇಶ ಸೇರಪ್ಪ ಇದು ದೆಯ್ಯವನ್ನಾರಬಲ ಹೊರಬಿಡುವಾರ್ತಾರೆ ದೇವರೇರಿಕೆಂಡ ಮಂಜುನಾಥ ಸ್ವಾಮಿ ದೇವರಿಕೆಂಡ ವರಿಯಣ್ಣ ಕೊದಲೆ ಸತ್ಯ ಹಲವರ ಕಡೆ ಕೆಲಪುರಂಚ ನಿರ್ಮಾಣ ಬಂದು ಒಂದು ಮಣ್ಣಿಗೆ ಕಲ ಬಲತಕಾರ ದೇಟಮ್ಮ ತುಯಿನ ಕಣ್ಣಿಜಿ ಕೇಂದ್ರಕ್ಕೆ ಬೀಚ್ ಅತ್ತ ಅವನ ಸಾವಿರ ಕಟ್ಲದ ಸಾವಿರ ಹುಟ್ಟದ ವೇಲೆ ಹೋಗ್ನ ಮಧ್ಯ ದಯನ ಕೇಂದ್ರ ಇತ್ತ ಮಾತ ಆಯಸಾದ ಗೊತ್ತು ದಯ ಬಂಡ ಒರಿಯದಪ್ಪ ಸೇವೆ ಅತ್ತಿ ಆನಿರ್ ತಿಂಗಿರು ಮುಟ್ಟ ಈತ ಮತ್ತೆ ಸೇವೆ ಹೇಳುವಂತ ಒರಿಯದಪ್ಪ ಸೇವೆನ ಪತ್ತವಜ ಒಂಜಪ್ಪ ಜೋಕುಲ ಸೇವೆ ಆತಪ್ಪನ ಸೇವೆ ಅತ್ತ ಒಂದು ಅಪಗ ಸ್ವಾಮಿ ಸರ್ ಸಂತೋಷ ಕೈಕೊಲ್ಲ ನಾನದುಂಬು ಇಕ್ಕೆಡ್ದ ಮನ ನೀರೆಚ್ಚರಿಕೆ ಹೆಚ್ಚಾದ ಪೇರು ಕೊಲ್ಲ ಮನಸ್ಸು ಒಂಜಿ ನೆಮ್ಮದಿ ಕೊರಲ ಸುಖ ಸಾಧನೆ ಬದುಕುಂಜ ಭಾಗ್ಯ ಕೊರಲ ಪ್ರಾಣವಲ್ಲ ಮಾನ ಮುರಿಪಾದ ಕೊರಲ ಭಕ್ತಿ ಅತ್ತ ಓಟಬಟ್ಟಿ ಮಣ್ಣು ಮೇರ್ಪಾದೆ ನಾಲ್ನ ಮೇರ್ಪಾದ ಕೊರತು ಭಕ್ತರಾಜಿನ ಭಕ್ತಿಯರ ನಕಲೆಗಾವಡು ಹೋಯಿನ ಭಕ್ತಿಯರ ನಕಲೆಗ ಕಷ್ಟವನ್ನು ಬರರಾಜಿಗೆ ಸುಖದ ಸಾಧಿಲ್ಲ ಮನಸ್ಸಿಗೆ ನೆಮ್ಮದಿ ಕೊರತು ಭವಿಷ್ಯತ್ ಕಾಲ ಮುಟ್ಟಲ ಈ ಮಂತ ಕೀರ್ತಿಗೆ ಜಪಕೀರ್ತಿ ಬರಂದ ಲೇಖ ದೈಯವನ್ನಾರ ಮೇಲೆ ಕೀರ್ತಿ ನಮ್ಮೋನಿ ಎಂಚ ಗಡಿ ಮಲ್ಲನಾ ನುಡಿ ಮಲ್ಲನಾ ಸ್ವಾಮಿಯಪ್ಪೆ ಗಡಿ ಗಂಧ ಸ್ವಾಮಿಯಪ್ಪೆ ಗಡಿ ಬರ್ಬಿಡಿದ್ದನಪ್ಪ ಈ ಏರಿ ಮಣ್ಣಿಗೆ ಚೆಂಡಿಲ್ಲ ಮಣ್ಣುಲ್ಲ ಡಂಕು ಬೇರ ಆ ಗಡಿನ ಕೊರಲಾಕಲಿಗೆ ನುಡಿಯಂಕರ ಕುಟುಂಬ ಈ ಮಣ್ಣು ಕಾತದ ಬಲ ಭಕ್ತಿ ಅತ್ತ ಗೋಡೆ ಮೇರೆ ಪಾದ ಕೊಡ್ತೆ ನಾಳೆ ಮೇರೆ ಪಾದ ಕೊಡ್ತು ಇನಿಕತ್ತಿ ಎಲ್ಲೆಗತ್ತು ಭೂಮಿ ಚಂದ್ರ ಕಾಲ ಮುಟ್ಟಲ ಪ್ರಾಣಲ್ಲ ಮನ ಒರಿಪಾದೆ ದೈಯವನ್ನಾರ ಮೇಲೆ ಕೀರ್ತಿ ನಮ್ಮ ಸಂಸಾರ ಕೊಡ್ಪಾಯಿನ ಐದು ಪಂಚಾಮೃತ ಪೇರು ಪೂರ್ಣ ಕುರ್ತ ಬಲಿ ಕೈ ಕೊಂಡು ಮಂಜಾಲ್ ದೊಡಿಯವರ ಮಾಡ್ಪುಣ ಸ್ವಾಮಿ ಸತ್ಯನೇ ಈ ಮಾನವನ ಧರ್ಮ ಮಾನವನ ಕುಲ ಉತ್ತಮೈನ ಕುಲ ನೂರು ಪಾರು ಬ್ರಹ್ಮತ್ವ ಅತ್ತ ತಂತ್ರ ಮಂತ್ರ ಓದು ಶಾಸ್ತ್ರ ಗ್ರಂಥವಿದ್ರೋಹಣ ಮನ್ಪ ದೇವರ ಪ್ರತಿಷ್ಠೆ ಬ್ರಹ್ಮಗಳ ಸಂಜೆ ಮನ್ಪಾರ ಅಂತಿನ ದೇವರ ಸೇವೆ ದೈವನ ಸೇವೆ ನಮ್ಮ ಸಂಸಾರ ಬ್ರಹ್ಮಗಳ ಸಂಸಾರ ಇದು ಅತ್ತ ನಾನದು ಮುಗಿ ಬೆನ್ಪುಣಂಜಿನ ಬೇಲೆ ಒಬ್ಬಳು ಕೈಗೂಡ ಆದ್ರು ನಿಗಲ ಮನೆ ದೇವಿರಲ್ಲ ದೈವರ್ನಾರವರಲ್ಲ ಅಪ್ಪೆ ಈ ಕುಕ್ಕಿನ ಸುಬ್ರಹ್ಮಣ್ಯ ದೇವಿರಲ್ಲ ಪ್ರಾಣೋಲ್ಲ ಮನೋರಿಪಾದ ತಿಂಗಾಳದ ಬಂಗಾರದ ಗಡ್ಡಿ ಬಂಗಾರದ ಸಂಜೀವನ ಗಡ್ಡಿ ಇನಿಕತ್ತಿ ಏನಗತ್ತ ಭೂಮಿ ಚಂದಕ ದೈವರ್ನಾರವರೇ ಧರಿಸಾದುಲೆಗ ಮಕೀರ್ತಿ ನಮ್ಮ ನಮ್ಮೋಡಿ ಪಂಚಾಮೃತ ಒರಿಯ ಲೆತ್ತೆ ಪತ್ತ ಪೆಜೋಕಲ ಒಂಜ ಪೆಜೋಕಲ ಕೊರ್ತ ಸೇವೆ ಅತ್ತ. ಅಪಗ ಇನಿ ಕುಂಬುಡದ ಅವೆಜ್ ಕೊರ್ತಾರೆ ಇಂಕೀನಿ ಒಂದು ಏನ್ ರಕ್ತ ತೋನ ದೆಯ್ಯ ವರ್ಣಾರ ಬರಲಿ. ಅప్పుడు ದೇವರ ಬಳದ ಕೊಡಿತಾರದವರ ಈ ಕುಂಬುಡದ ಆವೈತಿ. ಈ ಕುಂಬುಡದ ಆವೈತಿ ಮಾಂತೇಗಲಾಪು ಅತ್ತ. ಅಪ್ಪ ಸಂಸಾರ ತರಬರ್ ದಾರಿ ಪಾಡ್ಪಾರ ಪಾಡ್ಲಿ ಮಾತಾಡತ್ತ ನಾನೆಂತ ಪಾಡ್ಯಾರು. 12 ತಿಂಗಳು ಒವೇ ಒಂಜಿ ರೀತಿಯ ಕಷ್ಟ ನಷ್ಟ ಬರಂತಿಲ್ಲ, ಅಪಾಯಡು ಬತ್ತಲ ಉಪಾಯಡು ತಪ್ಪಾದ. ಸ್ವಾಮಿ ಸತ್ಯನೇ, ಈ ಕಷ್ಟ ಮನ್ಪುಣವು ಈ ಈ ಅಕ್ಷತನಿಗೆ ಲೆಂಚ ಅವು ಇಂಡಿ ಮಂಡಲ ಆದ್ಗುಂಡ ಆ ಗ್ರಾಚಾರ ದೋಷನಿಗೆ ಪರಿಹಾರ ಮಾತು ಕೊರ್ಲಿ, ಮನಸ್ಸು ಒಂಜಿ ನೆಮ್ಮದಿ ಕೊರ್ಲಿ. ತೋಟ ಸಿಂಗರ ಕಾವಡು, ಬೆಳೆ ಭಾಗ್ಯ ಕಾವಡು, ಪಶುಕ್ಲೆ ಕಾವಡು, ಹೆಂಗಲೆಗಳಲ್ಲಿ ಬೆಲ್ಪುಣಂಜಿನ ಬೇಲೆ ಆವಡು, ಓಪುನ ಸಾಲಿಗೆ ಹೆಂಗಲೆಗಳಲ್ಲಿ ಮನತನ ಗೌರವ ಎಲ್ಪಾದು ಕೊರ್ಲಿ ಅತ್ತ. ಆ ಗೌರವ ಅಪಕೀರ್ತಿ ಬರಂತ ಲೆಕ್ಕ ನೀರೆಚ್ಚರಿಗೆ ಹೆಚ್ಚಾದ ಕೊಡ್ತು ಬೇರೂಕ ಆದ ಕೊರ್ತು ಮನಸ್ಸಿಗೆ ನೆಮ್ಮದಿ ಕೊಡ್ತು ಸುಖ ಶಾಂತಿ ಬದುಕೊಂಡ್ರೆ ಭಾಗ್ಯನ ಕೊರ್ಲಿ. ಕುಕ್ಕಿನ ಮನ ಸುಬ್ರಹ್ಮಣ್ಯ ದೇವಿಲ್ಲ, ದೆಯ್ಯವರ್ಣಾರ ಬರಲ್ಲ, ಸರ್ವಶಕ್ತಿ ಇಲ್ಲ, ಕಸ್ಟಮರ್ ಬರ್ರಾನಿಗೆ ಸುಖದ ಸಾಧ್ಯ ಇಲ್ಲ, ನೆಮ್ಮದಿ ಜೀವನ ಕೊಡ್ತು ದೆಯ್ಯರ ವರ್ಣ ಮೇಲೆ ಬೆರಿ ಸಾಧು ಲೆಕ್ಕ ಕೀರ್ತಿ ನಂಬೋನಿ ಸಂಸಾರ ಕೊರ ನಾಂಚಿನ ಪ್ರೀತಿ ಕೊರ ನಾಂಚಿನ ಈ ಕುಂಬಳ ಸಂತೋಷದ ಕೈ.